ಶ್ರೀಮತಿ ಸೀತಾ ಗಟ್ಟಿ ಪಿಲಿಕೂರು 2ನೇ ವರ್ಷದ ತುಳು ಸ್ನಾತಕೋತ್ತರ ವಿದ್ಯಾರ್ಥಿನಿ. ಈ ಲೇಸನ ಸುರುಮಲ್ತೊಂದುಲ್ಲೆ. ಮಂಗಳೂರು ವಿಶ್ವವಿದ್ಯಾನಿಲಯ, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು. ಈ ಮಾತ ಸಂಸ್ಥೆಲೆನ ಒಟ್ಟು ಸೇರಿಗೆಡು ಗೇನದ ಪೊಲಬು ಪರಪು ಎಗ್ಗೆ 154 ಇನಿ ನಡಪೆರಂಡು. ಇನಿತ್ತ ವಿಷಯ ವಾಲ್ಮೀಕಿ ರಾಮಾಯಣ ಬೊಕ್ಕ ಮಂದಾರ ರಾಮಾಯಣ ಒಂಜಿ ತುಲಿಪು. ಇನಿತ ಲೇಸಿದ ಗುರ್ಕಾರ್ ಮೆರಾದ್ ನಮ್ಮೊಟ್ಟಿಗೆ ಉಲ್ಲೇರು ಶ್ರೀ ರಘುರಾಜ್, ಮಾನ್ಯ ಸಿಂಡಿಕೇಟ್ ಸದಸ್ಯರು, ಮಂಗಳೂರು ವಿಶ್ವವಿದ್ಯಾನಿಲಯ. ಮೆರೆನ್ ಈ ಲೇಸಿಗ್ ಮೋಕೆಡು ಎದುಕೊನೊಂದುಲ್ಲೆ. ಶ್ರೀ ರಘುರಾಜ್ ಆರ್ ಈ ಲೇಸ್ಡ್ ಉಲ್ಲೇರಂದು ಎನ್ನೊಂದುಲ್ಲೆ. ಅಂಚನೆ ಇನಿತ್ತ ಗೇನದ ಪೊಲಬು ಕೊರ್ಪಿನಾರು ಶ್ರೀ ಸದಾಶಿವ ಆಳ್ವ ತಲಪಾಡಿ ಯಕ್ಷಗಾನ ಕಲಾವಿದರು. ಮೆರೆಲ್ಲ ಯಾನ್ ಈ ಲೇಸಿಗ್ ಮೋಕೆಡು ಎದುಕೊನೊಂದುಲ್ಲೆ ಸರ್. ಅವೇ ರೀತಿಡ್ ಇನಿತ ಲೇಸಿಗ್ ಮಲ್ಲ ಬಿನ್ನೆರಾದ್ ಬತ್ತಿನಂಚಿನ ಶ್ರೀ ನರೇಶ್ ಮಲ್ಲಿಗೆ ಮಾಡು, ಸಹ ಪ್ರಾಧ್ಯಾಪಕರು, SDM ಕಾನೂನ್ ಕಾಲೇಜ್ ಕುಡ್ಲ. ಮೆರೆಲ್ಲ ಈ ವೆಬಿನಾರ್ಗ್ ಯಾನ್ ಅರ್ತಿ ಪಿರ್ತಿಡ್ ಎದುಕೊನೊಂದುಲ್ಲೆ. ಕೇನೊಂದುಂಡತೆ ಮಾತೆರೆಗ್ಲ? ಸರಿ ಸರಿ. ಅಂಚೆನೆ ತುಂಬಾಗ್ ಮಾನಾದಿಗೆದ ಬಿನ್ನೆರಾದ್ ನಮ್ಮೊಟ್ಟಿಗೆ ಈ ಕಜ್ಜಡುಪ್ಪು ನಂಚಿನ ಶ್ರೀಮತಿ ಶಿಲ್ಪಾಡಿ, ಪ್ರಾಧ್ಯಾಪಕರು, ರಾಜ್ಯಶಾಸ್ತ್ರ ವಿಭಾಗ, ಸರಕಾರಿ ಪದವಿ ಪೂರ್ವ ಕಾಲೇಜ್ ನಡ. ಮೆರೆಲ್ಲ ಈ ಲೇಸಿಗ್ ಮೋಕೆಡು ಎದುಕೊನೊಂದುಲ್ಲೆ ಮ್ಯಾಮ್. ಮಾತೆರೆಗ್ಲ ನಮಸ್ಕಾರ. ಸೊಲ್ಮೆಲು ಮ್ಯಾಮ್. ಅಂಚನೆ ಈ ಕಾರ್ಯಕ್ರಮ ನಡಪೆರೆ ಅನುವು ಮಲ್ತಿಕೊರ್ನ ಕುಡ್ಲದ ಬಯ್ಯದ ಕಾಲೇಜಿದ ಪ್ರಾಂಶುಪಾಲರಾಯನ ಡಾಕ್ಟರ್ ಲಕ್ಷ್ಮೀದೇವಿ ಆರ್, ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ಬೊಕ್ಕ ತುಳು ಸ್ನಾತಕೋತ್ತರ ವಿಭಾಗದ ಸಂಯೋಜಕರಾಯನ ಡಾಕ್ಟರ್ ಮಾಧವ್ ಎಂಕೆ ಬೊಕ್ಕ ಈ ಕಾರ್ಯಕ್ರಮದ ಸಂಯೋಜಕರಾಯನ ಶ್ರೀಮತಿ ವೇದಸ್ಮಿತಾ ಬೊಕ್ಕ ಶ್ರೀ ಪ್ರಸಾದ್ ಅಂಚನ್ ಮುಕುಲೆಲ್ಲ ಅರ್ತಿ ಪಿರ್ತಿಡ್ ಈ ಲೇಸಿಗ್ ಎದುಕೊನೊಂದುಲ್ಲೆ. ಅವೇ ರೀತಿಡ್ ಇನಿತ ವೆಬಿನಾರ್ಗ್ ಸೇರ್ದಿಂಚಿನಂಚಿನ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಮಾತ ಉಪನ್ಯಾಸಕರೆಗ್ಲ, ವಿದ್ಯಾರ್ಥಿಗಳೆಗ್ಲ, ಪೆರಿಯ ವಿದ್ಯಾರ್ಥಿನಿಗಳೆಗ್ಲ ಅಂಚನೆ ತುಳುತ ಮಿತ್ ಮೋಕೆದೀದ್ ಈ ಲೇಸಿಡ್ ಪಾಲು ಪಡೆಯೊಂದುಪ್ಪುನ ತುಳುತ ಮಾತ ಬಂದುಲೆಗ್ಲ ಉಡಲ್ ದಿಂಜಿದ್ ಮೋಕೆಡು ಎದುಕೊನೊಂದುಲ್ಲೆ. ಇತ್ತೆ ಗೇನದ ಪೊಲಪು ಕೊರ್ಪಿನ ಪೊರ್ತು ನರೇಶರ್ಗೊಂಜಿ ಸ್ವಾಗತ. ಪಂಡೆ ಸರಿಯಾನ ಓಕೆ ಸಾರಿ ಮಲ್ಲ ಬಿನ್ನೆರಾಯಿನ ಶ್ರೀ ನರೇಶ್ ಮಲ್ಲಿಗೆ ಮಾಡು ಪಂಡೆ ಅರೆಗೆ ಸ್ವಾಗತ ಮಂತೇನು ಅರೆಗೆ ನಾನೊಂದ್ಸಲ ಉಡಲ್ದಿಂಜಿ ಸ್ವಾಗತ ಮಲ್ತೊಂದುಲ್ಲೆ ಸರ್. ನಮಸ್ಕಾರ. ನಮಸ್ಕಾರ. ಹೌದು ಸರ್, ಓಕೆ. ಸೊಲ್ಮೇಲು ಇತ್ತೆ ಗೇನದ ಪೊಲಬು ಕೊರ್ಪಿನ ಪೊರ್ತು ಶ್ರೀ ಸದಾಶಿವ ಆಳ್ವ ತಲಪಾಡಿ ಯಕ್ಷಗಾನ ಕಲಾವಿದರು ಬೊಕ್ಕ ಕೃಷಿಕರು ಮೇರು ಇತ್ತೆ ಗೇನದ ಪೊಲಪು ಕೊರಿಯರ ಉಲ್ಲೇರು. ನಂಕ್ ಮಾತೆರೆಗ್ಲ ಒಂಜಿ ವಾಲ್ಮೀಕಿ ರಾಮಾಯಣ ಬೊಕ್ಕ ಮಂದಾರ ರಾಮಾಯಣ ಒಂಜಿ ತುಲಿಪು ಪನ್ಪಿನ ವಿಷಯದ ಬಗ್ಗೆ ಇತ್ತೆ ಒಂಜಾತಿ ವಿಷಯ ನಮ್ಮಡು ಪಟ್ಟಣ ಉಲ್ಲೇರು ಶ್ರೀ ಸದಾಶಿವ ಆಳ್ವ ತಲಪಾಡಿ ಸರ್. ವೇದಸ್ಮಿತಾ ಮ್ಯಾಮ್ ಆರು ಉಲ್ಲೇರದೆ ಗೇನದ ಪೊಲಬು ಕೊರ್ಪಿನಾರು ಸೊಲ್ಮೇಲು ಸೊಲ್ಮೇರು ಸರ್, ಸೊಲ್ಮೇಲು. ಸರಿ. ಗೇನದ ಪೊಲಬು ಕೊರ್ಲೆತೆ ಕೊರ್ಲೆ ಸರ್, ಖಂಡಿತ ಇತ್ತೆ ವೇದಿಕೆ ಇರೆಗೆ ಮಾತ ನಮ್ಮ ಸಂಘಟಕರಿಗೆ ಪೂರೆರೆಗ್ಲ ಈ ಒಂಜಿ ಕಾರ್ಯಕ್ರಮ ಇತ್ತಿನಕ್ಲೆಗ್ ರಾಶಿಗೆ ಪೊಲಿ ಪನ್ಪಿಲೆಕ ಪ್ರೀತಿಡ್ ಸೊಲ್ಮೆನ ಸಂದ ಒಂದು ಇನಿತ ಈ ಒಂಜಿ ಕಾರ್ಯಕ್ರಮ ಗೇಣದ ಪೊಲಬುಡು ಒಂಜಿ ಎಡ್ಡೆ ವಿಷಯನು ನಮ್ಮ ಆಯ್ಕೆ ಮಲ್ತದ ದಯಪಂಡ ರಾಮಾಯಣದ ಒಂಜಿ ಗ್ರಂಥ ಪನ್ಪುನವು ನಮ್ಮ ಒಂಜಿ ಇಡೀ ದೇಶದ
ಅವು ಒಂಜಿ ಜೀವನಾಡಿಂದ ಪನೊಲಿ ದಯಪಂಡ ರಾಮದೇವಿರ್ನ ಒಂಜಿ ಆರಾಧನೆ, ರಾಮದೇವಿರ್ನ ಒಂಜಿ ಕಥೆ ಪನ್ಪುನವು ಬಾಕಿ ಮಾತ ನಮ್ಮ ದೇವರ್ನ ಕಥೆ ಹಿಡ್ದಲ ಒಂಜಿ ಭಿನ್ನವಾದ ನಮ್ಮ ಜೀವನಾಡಿ ಆದ್ ನಮ್ಮ ಈ ಒಂಜಿ ದೇಶಡ್ ಉಂಡು ಪನ್ಪಿನವು ಸತ್ಯ. ದಯಪಂಡ ಆದಿ ಕವಿ ಆದ್ ವಾಲ್ಮೀಕಿ ಬರೆಯಿನಂಚಿತ್ತಿನ ರಾಮಾಯಣ. ಅಂಚಿನ ರಾಮಾಯಣ ಇನಿ ಪೂರ ಇಡೀ ದೇಶಡು ಬೆತೆ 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 ಭಾಷೆಡ್ ನಮ್ಮ ಅವು ತರ್ಜುಮೆ ಆದ್ ಅವು ಜನಮಾನಸಡು ಒರಿಜಿನೆನ್ ನಮ್ಮ ತೂಪ. ರಾಮದೇವಿರ್ ಅಯೋಧ್ಯೆಡ್ ಪುಟ್ಟಿಯರು ಅಂಚಿತ್ತಿನ ಅಯೋಧ್ಯೆಡ್ ಪುಟ್ಟಿನ ರಾಮದೇವಿರ್ ನೇಪಾಳದ ಸೀತೆನ ಮದಿಮೆ ಆಯಿರು. ಅಲ್ತಡ್ದು ಬತ್ತದ ಬೊಂಬಾಯಿದ ನಾಸಿಕ್ದ ಮಹಾರಾಷ್ಟ್ರದ ನಾಸಿಕ್ಡ್ ಬತ್ತದ ಅಲ್ಪ ಪಂಚವಟಿಗೆ ಬತ್ತದ, ಅಲ್ತ ನಮ್ಮ ಕರ್ನಾಟಕದ ಬಳ್ಳಾರಿಗೆ ಬತ್ತದ, ಅಲ್ಪ ಕಿಷ್ಕಿಂದೆಗೆ ಬತ್ತದ, ಅಲ್ತ ತಿರ್ತ ತಮಿಳ್ನಾಡದ ರಾಮೇಶ್ವರ ಹೋಗ್ಬೋದು, ಅಲ್ತ ಪಿರಲಂಕೆಗೆ ಪೋಯಿರು. ಇಂದು ರಾಮದೇವಿರ್ನ ಅಯನ, ರಾಮದೇವಿರ್ನ ಪ್ರಯಾಣ. ಇಕಲ ಯಕ್ಷಗಾನಡು ಲೋಕಾಭಿರಾಮ ಅಂದು ಬಂಡೊಂದು ನಮ್ಮ ಪೂಂಜೆರೈನ್ ಬಾರಿ ಪೊರ್ಲುಡು ರಾಮನ ಜೀವನದ ಒಂಜಿ ಕಥೆನು ಲೋಕಾಭಿರಾಮ ಅಂದು ಪನ್ಪುನ ರೂಪುಡು ಕೊರ್ತೇರು. ಅಂಚಿನ ವಾಲ್ಮೀಕಿ ಮಹರ್ಷಿಲು ಬರೆಯಿನಂಚಿತ್ತಿನ ಕಾವ್ಯ ವಾದಿ ಕಾವ್ಯ. ನಮಕ್ ಇಡೀ ನಮ್ಮ ಭಾರತಡು ರಾಮದೇವಿರ್ನ ಒಂಜಿ ಕಥೆ ಪನ್ಪಿನವು ನಂಗೆ ಎಂಚ ಉಂಡು ಪನ್ಪಿನೇನು ಸ್ವರೂಪಲಭ ಮಲ್ತಿನಾರು ವಾಲ್ಮೀಕಿ. ಅಂಚಂದ ಈ ರಾಮಾಯಣ ಪನ್ಪಿನವು ಬೇತೆ ಬೇತೆ ಭಾಷೆಡ್ ಇತ್ತೆ ಓಡೆನ ಇನಿಯ ಗೊತ್ತಿಜ್ಜಿ ನಮ್ಮ ಈ ಕಾರ್ಯಕ್ರಮದ ಒಟ್ಟುಗು ಸುಮಾರು ರಾಮಾಯಣದ ಒಂಜಿ ಚಿಂತನೆ ಮತ ಹೊಂದುಂಡು. ಇಂದು ಪೂರ ಬೇತೆ ಬೇತೆ ಭಾಷೆಡ್ ಬತ್ತಿನ ರಾಮಾಯಣನು ಆಧಾರವಾದಿ ದಾಖಲೆ ಬರೆಯೋಳು ನಾವು. ಅಂಚಿನ ಅಲ್ಪ ನಮ್ಮ ಕನ್ನಡ ಕವಿಕಲೆಡ್ಲ ಕಾವ್ಯ ಬೈತಂದು ನಮ್ಮ ರಸ ಋಷಿ ಆಯ್ನಂಚಿತ್ತನ ಕುವೆಂಪು ರಾಮಾಯಣ ದರ್ಶನವನ್ನು ಬರೆಯಲಿ. ಇನ್ನೇನು ದಾಯ ನಮ್ಮ ಮುಲ್ಪ ನೆನಪು ಮಲ್ಪಕೆನ್ನ ನಮ್ಮ ತುಳುಟ್ಲ ಈ ರಾಮಾಯಣ ಪನ್ಪುನವು ನಮ್ಮ ಮಂದಾರದ ಕರ್ತುಲೈನ್ ಬಾರಿ ಪುರ್ಲುಡು ತುಳುಟು ಬರೆಯಿರಿ. ರಾಮದೇವರನ ಕಥೆನು ವಾಲ್ಮೀಕಿ ಬರೆಯಿನಿ ಅವು ಸಂಸ್ಕೃತಡು. ಆ ಸಂಸ್ಕೃತ ಭಾಷೆ ಪನ್ಪಿನವು ಮಾತೆರೆಗ್ಲ ತೆರಿಯಂದು ಮಾತೆರೆಗ್ಲ ವಾರ್ತಾಪುಜಿ ಅಪಗ ಅಂಚಿನ ಒಂಜಿ ಕಾವ್ಯ ಅವು ಜನಮಾನಸಗು ತಟ್ಟುಡು ಪನ್ಪಿನ ಉದ್ದೇಶಡು ಪ್ರಾದೇಶಿಕ ಭಾಷೆಯಲ್ಲಿ ಬೇತೆ ಬೇತೆ ಕವಿನಕ್ಲು ಬೇತೆ ಬೇತೆ ಉರುಟು ಐನ ಜನಕ್ಲಿಗೆ ಒಗ್ಗು ಲೆಕ್ಕ ಬರೆಯಿರು. ಕುವೆಂಪು ಬರೆಯನಗಲ ಪಂಡೇರು ಸ್ಮೃತಿ ನಿನ್ನದಾದೊಡಂ ಕೃತಿ ಎನ್ನ ದರ್ಶನಂದು ಬಾರಿ ಪುರ್ಲುದ ಪಾತೆರ ಅವು ನಮ್ಮ ಮಂದಾರದ ಕರ್ತುಲೆಗ್ಲ ಬಾರಿ ಪುರ್ಲ ಅನ್ವಯ ಆಪುಡು. ದಯಬಂಡ ಐಟ ಮಂದಾರದ ಕರ್ತುಲ್ಲ ಆರ್ ದಾಯ ಬರೆಯಿರು ಆ ರಾಮಾಯಣದ ಕಾವ್ಯ ತುಳುಟು ಬರೆನಾಗ ಆರ್ನ ಉದ್ದೇಶ ಎಂಚಿರೆತ್ತು ನೈನ್ ನಮ್ಮ ಬಾರಿ ಪುರ್ಲುಡು ಅರ್ಥ ಮಲ್ತೊಂಡ್ರೆ ಸಾಧ್ಯ ಉಂಡು. ದಯಪಂಡ ಈ ತುಲಿಪುಂದು ಬನ್ನಾಗ ಆ ರಾಮಾಯಣದ ಕಾವ್ಯಗುಲ ನಮ್ಮ ಮಂದಾರದ ಕರ್ತುಲು ಬರೆಯಿನ ಈ ಕಾವ್ಯಗುಲ ನಮ್ಮ ಆಲೋಚನೆ ಮಲ್ತಂಡ ಆ ರಾಮಾಯಣ ಇತ್ತಿನಂಚಿತ್ತಿನ ಕಥಾವಸ್ತು ಅವು ನಮ್ಮ ಮಂದಾರದ ಕರ್ತುಲ್ನ ಮಂದಾರ ರಾಮಾಯಣಗೂ ಬಂದಾಗ ಅವು ಒಂಜಿ ತುಳುತ ಒಂಜಿ ಪುರ್ಲುದ ರೂಪವನ್ನು ಪಡೆ ಉಂಡು. ಬಹುಶಃ ನಮ್ಮ ತುಳುನಾಡ್ಡೆ ರಾಮಾಯಣ ಆತನ ಅಂದು ನಮ್ಮ ನೆನಪುಡು ಆತ ಪುರ್ಲುಡೈನಾರು ಸ್ವಲ್ಪ ಬರೆದು ತೋಜಾದಿರು. ದಯಬಂಡ ಆಯ್ತು ಎಂಚ ಒಂಜಿ ಸ್ವಾರಸ್ಯ ಒಂಚಿನ ಒಂಜಿ ವಿಶೇಷತೆ ಅಂದ್ ಕೇಂಡ ಇಡೀ ರಾಮಾಯಣದ ಕತೆ ನಮ್ಮ ತುಳುನಾಡು ಆಯ್ತು ತುಳು ಬದುಕನ್ ಆರೊಂಜಿ ಕಟದು ಕೊರ್ಪುನ ಪ್ರಯತ್ನ ಮಲ್ತೇರು. ಒಂಜಿ ಐತ ಉದ್ದೇಶ ತುಳುನಾಡದ ಒಂಜಿ ಬದುಕು ಪನ್ಪಿನವು ಇಂಚ ಇತ್ತಿನ ಪನ್ಪಿನೇನು ನನ್ನ ದುಂಬುದ ತಲೆಮಾರಿಗೆ ತೆರಿಪಾವಡು ಪನ್ಪಿನವು. ನನೊಂಜಿ ಎಡ್ಡ ಉದ್ದೇಶ ಎಂಚಿನ ಕೇಂಡ ಜೋಕ್ಲೆಗೊಂಜಿ ಮರ್ದು ಕೊರ್ಲೆಕ ಈ ರಾಮಾಯಣ ಪನ್ಪಿನವು ಒಂಜಿ ಆಧ್ಯಾತ್ಮ ಕಾವ್ಯ. ರಾಮಾಯಣ ಪನ್ಪುನವು ಒಂಜಿ ಜೀವನಗ ಆದರ್ಶವಾಯಿನ ಕಾವ್ಯ. ಅವೇನು ಅಯೋಧ್ಯೆಡ್ ನಡತನ ಅವೇ ರೀತಿ ಕೊರ್ಂಡ ನಮ್ಮ ಜನಕ್ಲಿಗೆ ಸಾಮಾನ್ಯರಿಗೆ ಅವು ಅರ್ಥ ಮಲ್ತೊಂಡ್ರೆ ಐನೊಂಜಿ ಸ್ವೀಕಾರ ಮಾಡ್ತಾರೆ ಕಷ್ಟ ಆಪುಂಡು. ಜೋಕ್ಲೆಗೆ ಮರ್ದು ಕೊರ್ನಾಗ ದುಂಬುದ ನಮ್ಮ ಹಿರಿಯಾಕ್ಲು ಈ ತಿಗತ್ತನೆ ಇಟ್ಟು ಮಾತ್ರೆನ ಕರಿತದ ಕೊರೊಂದಿತ್ತೇನೆ ದಾಯ ಬಂಡ ಜೋಕುಲು ಬರ್ಪುಜ ಇಜ್ಜಿದ ಅಂಚಂದ ಮಾತ್ರೆ ಬೋಡೋ ಮರ್ದು. ಇನ್ನೇನು ರಾಮಾಯಣದ ಕಾವ್ಯನೇ ಬಾರಿ ಪೊರ್ಲು ಮಲ್ತದು ತುಳುಟು ನಮ್ಮ ತುಳುವ ಬದುಕದ ಒಗ್ಗು ಲೆಕ್ಕ ನಮ್ಮ ಮಂದಾರದ ಕರ್ತಲು ಮಂದಾರ ಕೇಶವ ಭಟ್ರು ಮಂದಾರ ರಾಮಾಯಣಡು ಕೊರಿಯರಿ. ನಮ್ಮ ಅಂದಿತ್ತೊಂಜಿ ತುಲನೆ ಮಲ್ತೊಂದು ಪೋನಾಗ ಸುಮಾರು ವಿಷಯಲು ನಂಕಂದಿಟ್ಟು ತಿಕ್ಕೊಂಡು ದಯಬಂಡ ರಾಮಾಯಣನು ಬರೆಯನಾಗ ಬೇರೆ ವಾಲ್ಮೀಕಿ ಮಹರ್ಷಿಲು ಐನ 7 ಕಾಂಡ ಮಲ್ತೇರಿ. ಬಾಲಕಾಂಡ, ಅಯೋಧ್ಯಾಕಾಂಡ, ಅರಣ್ಯಕಾಂಡ, ಕಿಷ್ಕಿಂಧಾಕಾಂಡ, ಸುಂದರಕಾಂಡ, ಯುದ್ಧಕಾಂಡ ಬಕ ಉತ್ತರಕಾಂಡ. ಈ ಕಾಂಡ ಪನ್ಪಿನಕ್ಕೆ ವಿಶೇಷವಾದ ಅರ್ಥ ಉಂಡು. ದಯ ರಾಮಾಯಣದ ಒಂಜಿ ತುಲಿಪು ಬನ್ನಾಗ ನಮ್ಮ ಒಂಜಿ ಐತ ಮಹತ್ವನ ತಿರಿಯುಡು. ರಾಮ ಪನ್ಪುನ ಶಬ್ದಗೂ 7 ಅರ್ಥ ಅವು ಎಂಚ 7 ಆಪುಂಡು ಕೇಂಡ ರಾಮ ಯಾ ರ
ಅಕ್ಷರಾಂಕದ ಕ್ರಮ ಪ್ರಕಾರ ರಡ್ ಯಾರ ಯಾವರ್ಗುಡು ರಡ್ನೆ ಅಕ್ಷರ ರ ಪಾ ವರ್ಗುಡು ಬತ್ತಂಡ ಪಾ ಪಾ ಬಾ ಬಾ ಮಾ ಮಾ ಈ ಮಾ ಅಡೆಗವು ಏಳಾಂಡು ಪಾ ಪಾ ಬಾ ಬಾ ಮಾ ರಾ 2 ಮಾ 5 2 5 7 ರಾಮಾಯಣುಡು 7 ಕಾಂಡ ರಾಮಾಯಣುಡು 7 ಕಾಂಡ ಅಂದಾಂಡ 7ನೇ ಪುನರ್ವಸು ನಕ್ಷತ್ರ ಅಂಚನೆ ರಾಮದೇವರು 7ನೇ ಅವತಾರ ಇಂಚ ಪೂರ ರಾಮಾಯಣುಡು ವಾಲ್ಮೀಕಿ ರಾಮಾಯಣುಡು ಈ ಸಂಬಂಧ ಉಂಟು 7 ಎತ್ತ ಬಾರಿ ಮುಖ್ಯ ಸಂಬಂಧ. ಮಂದಾರದ ಕರ್ತುಲು ಅವೇನೆ ಐನು ಕಾಂಡ ಅಂದು ಬಂಡದು ಮಂತೊಂಜೇರು ಆರೈನ ಇಂಚ ಅಂದು ಕೆಂಡ ಐನೊಂಜಿ ಎಗ್ಗೆಡ್ ಮಂತೊಂದು ಬೈರು ಆ 7 ಆರೊಂಜಿ 24 ಎಗ್ಗೆ ಮಲ್ತದೇರು ಆ 24 ಎಗ್ಗೆಡ್ ಇಡೀ ರಾಮಾಯಣ ಐಟು ಕುಂಚದ ಬಾಲೆ ಬಂಗಾರದ ತೊಟ್ಟಿಲು ಅಜ್ಜೆರೆ ಸಾಲೆ ಮದಿಮೆದೊಂಪ ಸೇಲದ ಸೋಲು ಪಟ್ಟೊಗು ಪೆಟ್ಟು ತಿಳಿಪು ನಡೆ ಬುಲಿಪು ಮೋಕೆದ ಕಡಲು ಇರೆತ್ತ ಪುರೆ ಪರಬ್ಬುನ ವರಸಾರಿ ದಗೆ ತೋಜಾದು ಪಗೆ ಸಾಧ್ಯಲು ಬೊಳ್ಪುದ ಗುಡ್ತಿಲು ಪುಗೆ ತೂಪಿ ಪಗೆ ಅಂಚನೆ ಮಿತ್ತಲೂಕದ ಬಿತ್ತು ಬೆಂದೆನೆ ತಿಂದೆ ಪಚ್ಚದ ನೀಲ ನೀಲ ಕಡಲು ದಂಡೆಗೆ ಕಾಡು ದಂಡು ಆ ಪೆಟ್ಟು ದಟ್ಟಣೆ ಮಸನದ ಕತ್ತಳೆ ಬದುಕದ ಬೊಳ್ಪು ಕೇನೊಂದಿಜ್ಜಿ ಸರ್ ಕೇನುಂಡು ಸರ್ ಕೇನುಂಡು. ಹಲೋ ಏರ್ನಲ್ಲ ವಾಯ್ಸ್ ಕೇನೊಂದಿಜ್ಜಿ ಕೇನೊಂದಿಜ್ಜಿ ಸರ್ ಕೇನೊಂದಿಜ್ಜಿ ಸರ್ ಇರ ಮ್ಯೂಟ್ ಮಾಡ್ತಾರ ಅಂದ ಬಾರಿ ಶೋಕದ ಪಾಯಿಂಟ್ ಹಿಡಿದು ಕಟ್ಟಾಂಡು ಉಲ್ಪಡ್ದು ಕಟ್ಟಾಂಡು ಹಲೋ ಹಲೋ ಕೇನುಂಡೆ ಇತ್ತಕ್ಕೆಂಡು ಸರ್ ಪಲ್ಲೆ ಉಲ್ಪಡ್ದ ಕಟ್ಟಾಂಡು ಬಂಡಾರು ಮಂದಾರದ ಎಗ್ಗೆನ್ ಪನೊಂದಿತ್ತಾರೆ ಸರ್ 24 ಎಗ್ಗೆದ ಪುದರ್ ಪನೊಂದಿತ್ತಾರೆ 24 ಎಗ್ಗೆದ ಪನ್ನಗ ಕಟ್ಟಾಂಡು. ಸರಿ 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 ಯಾನ ಅವು 24 ಬಂಡೈಟ್ 22 ಎಗ್ಗೆಲೆ ಬೊಕ್ಕಾಯ್ತು ರಡ್ಡು ಅರ್ಥ ಶಬ್ದಾರ್ಥ ಉಳ್ಳ ತಪ್ಪು ಉಪ್ಪುಳೇನು ಮಾತ ಬರಿತೇವೆ ನಂಗೆ 22 ಎಗ್ಗೆಡರೈನು ವಿವರ ಕೊಡ್ತೇವೆ. ಕುಂಚದ ವಾಲೆ ಬಂಗಾರದ ತೊಟ್ಟಿಲು ಅಜ್ಜೆರೆ ಸಾಲೆ ಮದಿಮೆ ದೊಂಪ ಸೇಲೆದ ಸೋಲು ಪಟ್ಟುಗು ಪೆಟ್ಟು ತಿಳಿಪು ನಡೆ ಬುಲಿಪು ಮೋಕೆದ ಕಡಲು ಇರೆತ್ತ ಪುರೆ ಪರಬ್ಬುನ ವರಸಾರಿ ದಗೆ ತೋಜಾದು ಪಗೆ ಸಾಧ್ಯಲು ಬೊಳ್ಪುದ ಗುಡ್ಚಿಲು ಪುಗೆ ತೂಪಿ ಪಗೆ ಮಿತ್ತಲೋಕದ ಬಿತ್ತು ಬೆಂದನೇನು ತಿಂದೆ ಪಚ್ಚೆದೊಂಗಿಲ ನೀಲದೊಂಗಿಲ ಕಡಲು ದಂಡೆಗೆ ಕಾಡು ದಂಡು ಪೆಟ್ಟು ದಟ್ಟಣೆ ಮಸಣದ ಕತ್ತಳೆ ಬದುಕದ ಬೊಳ್ಪು ಪರಬೂಡುಗು ಪೊಸ ಬೊಳ್ಪು ಇಂಚ ಈ 22 ಎಗ್ಗೆಲಿಡು ನಮ್ಮ ಮಂದಾರದ ಕರ್ತುಲು ಮಂದಾರದ ರಾಮಾಯಣನು ಬರೆಯಿರು ನಂಗೆ ಆ ವಾಲ್ಮೀಕಿ ರಾಮಾಯಣಡು ಬರ್ಪುನ ಈ ಕತೆಕುಲು ಪೂರ ಅವೇ ಕೊಂಜಿ ಔತ್ತರೇಯ ಪರಂಪರೆದ ಪಂಡ ನಮ್ಮ ಉತ್ತರ ಭಾರತದ ಪ್ರತಿಯೊಂಜಿ ನಮ್ಮ ಕಾವಿರಡಿ ಎಂಚಿನ ತೂವಳಿಯ ಆ ಬದುಕನ ಇಟ್ಟು ನಂಗೆ ತುಯರ ಸಾಧ್ಯ ಆಪುಡು ಅವೆಂದು ನಮ್ಮ ಒಂಜಿ ಗ್ರಾಂಥಿಕವಾದ ಗ್ರಂಥದ ರೂಪುಡು ನಮ್ಮ ತೂನಗ ಅವೆತ ಒಂಜಿ ಪೊಲಬುನು ನಮ್ಮ ಇಡೀ ತುಳುನಾಡು ಅವೇ ಕತೆ ಐನ್ ಎಂಚ ನಮ್ಮ ಬಳಸವಳಿ ಬಂಪುನಲ್ಪ ಈ 22 ಎಗ್ಗೆಲೆಡು 7 ಕಾಂಡುಲೇನು ಬಾರಿ ಪುರ್ಲುಡು ನಂಗೆ ಮುಡೆದು ಗೊರ್ತನಾರು ಮಂದಾರ ಕೇಶವ ಭಟ್ರು ಯಾನ ಮುಲ್ಪ ರಾಮಾಯಣದ ತುಳಿಪು ಪನ್ಪುನಲ್ಪ ಸಂಪೂರ್ಣ ಇಡೀ ನೇನು ತುಳಿಪು ಮಲ್ಪರೆ ನಮ್ಮ ಈ ಸಮಯದ ಮಿತಿ ಖಂಡಿತ ಸಾಧ್ಯ ಆವಂದವು ಅಂಡ ಬಾರಿ ಮುಖ್ಯವಾದ ಬಡಾಯಿನಿಂಚಿನ ಕೇಂಡ ಒಂಜಿ ವಿಷಯ ಒಂಜಿ ಕವಿ ಪಂಪಿನಂಚಿತ್ತನ ಶಬ್ದದ ಒಂಜಿ ಪೊಲಬು ದಯಪಂಡ ವಾಲ್ಮೀಕಿಲ ಮಂದಾರದ ಕರ್ತುಲ್ಲ ರಡ್ಡು ಜನ ನಮ್ಮಲ್ಪ ತುಲನೆ ಮಲ್ಪಡ ಒಂಜಿ ಪೊರ್ಲದ ವಿಷಯ ಇಂಚಿನ ಕೇಂಡ ಒಂಜಿ ಬೇಡೆ ಒಂಜಿ ಕಾಡು ಪುನಂಚಿತ್ತನ ಒಂಜಿ ಬೋಂಟೆ ದೇರುನಾಯೆ ಆಯೆ ತಿರ್ಗದು ಒಂಜಿ ಬಾರಿ ಮಲ್ಲ ಕವಿ ಆಯಿನವು ನಮ್ಮ ರಾಮಾಯಣಡು ತೂಪ ಐನು ನಮ್ಮ ಸುರುಟು ರಾಮಾಯಣದ ಕಥೆಟ್ ಐನಿ ರಾಮಾಯಣದ ಕಥೆಟ್ ರಾಮಾಯಣದ ಉಂಡ ಕೇಂಡ ಖಂಡಿತ ಇಜ್ಜಿ
ರಾಮಾಯಣ ಬಾರಿ ಮಲ್ಲ ವಿಶೇಷ ಬಂಡ ಇಡೀ ರಾಮಾಯಣ ಬೋಡಂಡ ನಮ್ಮ ತುಕ ವಾಲ್ಮೀಕಿ ರಾಮಾಯಣ ತುಕ ಒಂಜಿ ತಿಕಿಡ್ ವಾಲ್ಮೀಕಿ ಅರ್ನ ಪುರಪ್ಪುನು ಬರೆಯವಡಿಗೆ ಓಲ್ಲಜ್ಜಿ ಐಟ್ ಇಡೀ ಉಪ್ಪುನು ಒಂಜೆ ಪ್ರಾಚೇತ ಸೋಮುನಿ ಈತೆ ಒಂಜಿ ಒಲ ಒಂಜಿ ವಾಕ್ಯ ಒಲ ಉಂಡು ಪ್ರಚೇತಸನ ಮಗೆ ಪನ್ಪುನಂಚಿತ್ತನ ಒಂಜಿ ಅವಲ ನೇರವಾದವು ಬೈಜಿ ರಾಮಾಯಣಡು ವಾಲ್ಮೀಕಿ ಯಾನ್ ಏರು ಪನ್ಪಿನೇನು ರಾಮಾಯಣಡು ಉಲ್ಲ ಪಂತಜೇರು ಆಂಡ ಜನಜನಿತವಾದಿ ಚಿತ್ತನ ಒಂಜಿ ಕತೆ ಇಂಚಿನ ಅದಕ್ಕೆಂಡ ಒಂಜಿ ದಕ್ಷಣ ರೂಕ್ಷಣ ಕತೆ ಮತ್ತ ನಮ್ಮ ಯಕ್ಷಗಾನೋಡು ಮಲ್ಪೇರಿ ಅವು ರಾಮಾಯಣದ ಆಧಾರವಾದಿ ಇತ್ತದ ಮಲ್ಪುನ ಮತ್ತ ಒಂಜಿ ಬೇತೆನೆ ಕಥೆಯನ್ನು ಬೇತೆ ಒಂಜಿ ಹೂವ ಒಂಜಿ ನೆಟ್ಟು ತಿಕ್ಕಿನೇನು ಆಧಾರವಾದದ್ದೇ ತೊಂದು ನಾವು ದಯಬಣ್ಣ ರಾಮಾಯಣದಲ್ಲ ಮಂದಾರದ ಕರ್ತನ ತುಲಿಪು ಮಲ್ಪುನಾಗ ನಮ್ಮ ಓವು ಸರಿ ಉಂಡು ಇಜ್ಜಿಂದ ತೆರಿಪಾದ ಪನೋಡ ಏನ ಅಗತ್ಯ ಉಂಡು ರಾಮಾಯಣ ಇತ್ತಿನ ಕತೆ ಎತ್ತು ನಮ್ಮ ಎತ್ತೆ ತೂಪುನ ಒಂಜಿ ಕತೆ ನಮ್ಮ ತೆರಿದುಲ್ಲ ರೂಕ್ಷೆ ಪನ್ಪಿನಾಯ ಅಂದಾಂಡ ಒಂಜಿ ಬೇಡೆ ಆದಿತ್ತಿನಾಯ ಹಿಡಿದು ಬೊಕ್ಕ ಬದಲಾವಣೆ ಆಯ್ನ ಎಂದು ನಮ್ಮ ಪ್ರತ್ಯೇಕವಾದ ಬೇತೆ ಆಕರೊಡ್ದು ತಿಕ್ಕನಂಚಿತ್ತನ ಕತೆ ಅಂಡ ಮಂದಾರದ ಕರ್ತುಲೈನ್ ಬಳಸ ಒಂದಿರು ಅಂಚಂದೊಂದು ಆಧಾರ ಅಂದ್ರ ರಾಮಾಯಣದ ಆಧಾರ ಹತ್ತಿರಲ್ಲ ಬೇತೆ ಕೆಲವೊಂಜಿಂದ ಆಧಾರಗಳು ಉಂಡು ನಮ್ಮ ಪೂಂಜ ಭಾಗವತ ಇರ್ಲೈನ್ ಬರೆಣಗ ಇಕ್ಕೊಂಜಿ ಆಕಾರ ಐಕು ಸ್ಪಷ್ಟ ಇಂಕ ಪುಸ್ತಕದ ಮಾಹಿತಿ ಇಜ್ಜಿ ಗ್ರಂಥದ ಅಂಡ ಒಂಜಿ ಗ್ರಂಥೊಡಿಂಚಿನ ಒಂಜಿ ಉಲ್ಲೇಖ ಇತ್ತದ ಅರಮಲ್ತೇರೇನು ಐಟ್ ಇದು ರಾಮಾಯಣದ ಆರಂಭ ಆಪಿನಿಂಚ ಅಂದಕೆಂಡ ವಾಲ್ಮೀಕಿ ರಾಮಾಯಣಡು ಸುರುಟು ಆದಿ ಕವಿ ಕೊಂಜಿ ಪ್ರಶ್ನೆ ಬರ್ಪುನ ಆ ಕುಲೋಂದು ಉಪ್ಪುನಗಾಯ ಕೊಂಜಿ ಆಲೋಚನೆ ಬರ್ಪುನು ವಾಲ್ಮೀಕಿಗೆ ಎಂಚಿನ ಅಂದಕೆಂಡ ಓನ್ ಅಸ್ಮಿನ್ ಸಾಂಪ್ರತಂ ಲೋಕೆ ಗುಣವಾನ್ ಕಶ್ಚ ವೀರ್ಯವಾನ್ ಯತ್ಸೆ ವಿಭ್ಯತಿ ದೇವಾಶ್ಚ ಜಾತರು ಶಕ್ತಿಯ ಸಂಯುಗೆ ಎಂದು ಬಂದದು ಒಂಜಿ ಪ್ರಶ್ನೆ ಬಾರಿ ಮಲ್ಲ ಪ್ರಶ್ನೆ ಅವು ಈ ವರ್ತಮಾನ ಕಾಲುಡು ಏರುಳ್ಳೇರು ನಿಜವಾದ ಒಂಜಿ ಕಾವ್ಯ ಬರೆಯುವುಡುಂದಾಂಡ ಎಂಕ್ ಅಂಚಿನ ಪ್ರೇರಣೆ ಬೈದೆಂದು ಅಂಚಿತ್ತನ ಮಹಾಕಾವ್ಯಗು ಬರೆಪುನ ಆ ಯೋಗ್ಯತೆ ಇತ್ತಿನ ಒಂಜಿ ವ್ಯಕ್ತಿ ಏರು ಆಯೆ ಬೆರುಪತ್ತದು ಉಂತಿಯಂದಾಂಡ ಸ್ವರ್ಗುಡಿತ್ತಿನ ದೇವತೆಲ್ಲ ಹೊರ ನಡುಗೋಡು ಈ ಪ್ರಶ್ನೆನು ಆರ್ ಕೇನ್ನಿ ಎರಡ ಅಂದ್ ಕೇಂಡ ಅರೆಡ್ದು ಹೆಚ್ಚಿಗೆ ತೆರಿನ ನಾರದೆರಿನ ಅಂಚಾದ ನಾರದೆರಿಡಾರು ಕೇಂಡದು ಆರು ಉತ್ತರ ಕೊರದು ಇಕ್ಷ್ವಾಕು ವಂಶ ಪ್ರಭವೋ ರಾಮೋ ಜನೈಶ್ರುತ ಸಾಧು ಅಧೀನಾತ್ಮ ವಿಚಕ್ಷಣ ಸರ್ವಲೋಕ ಪ್ರಿಯ ಅಂದು ಬಂಡದು ರಾಮದೇವರನ ಬಗ್ಗೆ ಬಣ್ಣಿಟ್ಟು ರಾಮಾಯಣದ ಕಾವ್ಯನು ಬರೆಯಿರು ಎಂದು ಬಂಡದು ನಂಗೆ ರಾಮಾಯಣಡು ತುಯರು ತಿಕ್ಕೊಂಡು ಅಂಚಿತ್ತನ ಕತೆಗಳು ಹಿಡಿದು ಬೊಕ್ಕಲ್ಪ ಬೇಡನ ಅಂದಿಟ್ಟು ಕ್ರೌಂಚ ಪಕ್ಷಿಲೇನು ಒಂಜಿ ಬೇಡೆ ಬತ್ತದ ಬೊಕ್ಕೊಂಜಿ ಬೇಡೆ ಎಂದು ಮಲ್ಪುನ ಅದು ಪೂರ ಕತೆ ಇಟ್ಟು ಬರ್ಪುಂಡು ಅವು ನಮ್ಮ ತೂಪ ಅಂಡ ನಮ್ಮ ಮಂದಾರದ ಕರ್ತುಲ್ನ ಸುರುಟ ಎಗ್ಗೆಡೆ ಬರ್ಪಿನಿ ಪುಂಚದ ಬಾಲೆ ಎಂದು ಆ ಪುಂಚದ ಬಾಲೆ ಎಂದು ಬಂದಾಗ ಇಟ್ಟು ಸೀದಾ ವಾಲ್ಮೀಕಿನ ಕಥೆನ ಯಾರು ಬರೀಪಿರು ದಯಮಾಡಿ ವಾಲ್ಮೀಕಿ ಬರೀನಿ ರಾಮಾಯಣ ರಾಮದೇವರನ ಕಥೆ ನಾವು ಮೂಲ ಅಂಡ್ ಅವೇನ್ ಆಧಾರವಾದ ನಮ್ಮ ಕರ್ತುಲು ಐನು ಬರೆನಾಗ ಅರ್ಧಾದ ಮಲ್ತೀರಿ ಅವೇನ್ ಆರ್ನ ಕತೆ ಇಟ್ಟೇ ಶುರು ಮಲ್ತಿ ಒಂದು ಮಂದಾರದ ರಾಮಾಯಣ ನಮ್ಮ ತೇರ ದಿಕ್ಕುನ ಅಂಡ್ ಐಟ್ ಬಾರಿ ವಿಶೇಷ ಕೇಂಡ ಏತ್ ಪೊರ್ಲುಡಾರ ಐನೊಂಜಿ ವಿವರ ಕೊರ್ತಿರಂದು ಕೇಂಡ ಒಂಜಿ ತುಳು ಭಾಷೆದ ಪೊರ್ಲುನು ನಮ್ಮ ಮಂದಾರದ ಕರ್ತುಲ್ ನಂದಿಟ್ಟು ತೂವಲಿ ಆರ್ ಏತ್ ಶೋಕುಡೊಂಜಿ ಅಪ್ಪೇನ ಸುಗಿಪು ಮಲ್ತದೇರಿ ಬರಬು ಸರಬುಡು ಎನನು ನರಮಾನೆ ಮಲ್ತಿಂಚಿ ಸಿರಿಗುರು ಕುಳೆನು ನೆನೆತದು ಆನೆ ಮೋನೆದ ದೇವೆರಿನ ಆನೆ ಮೋನೆದ ದೇವೆರಿನ ಕಾರ ಮುದಿಲಿಡಿ ತರಿನು ತಗ್ಗಾದು ಬಿರಿ ಬಗ್ಗಾದು ಪತ್ತು ಬಿರಿಲಿನ ಕಾಣಿಕೆ ಮಲ್ತದೊಪ್ಪ್ಯಾದು ಯಾನು ಬರೆಪುನ ಬರೆಪಿನ ಬರೆಪಿನಕ್ಕೆ ಅಡ್ಡ ತಲೆಪುನಂಚಿತ್ತನ ಪ್ರತಿ ಒಂಜೆಲ್ನ ಮುಟ್ಟ ಸೋಕಂದಿ ಲೆಕ್ಕ ಕಡಪ ರಾಜ್ಯಗು ಪಾಡ್ದು ಗೇನ ಕೈ ಸೇರಾದು ಕೊರುಡು ಒಂದು ಇಂಚ ಉತ್ತುಗಾರನ ಒಂಜಿ ಬಾರಿ ಪೊರ್ಲುದ ಬರವನ್ನು ಬರಿತೇರು ಐಟ್ ಆ ಕಾವ್ಯಡಾರ್ನ ಅಂದಿಟ್ಟು ಆಯನ ಜೀವನ ಚರಿತ್ರೆನ ಬಾರಿ ಪೊರ್ಲುಡು ವಿವರ ಮಲ್ತೊಂದು ಪೋಪೇರು ಎಂಚಾಂದ್ ಕೇಂಡವರಿಯೇ ಕಾಡಬೇಡೆ ఆయన కాడబేడకి ఆయన జీవనం అంత ఉందుప్పి దినాలు సుమారు జోకులుల్ల ఆయన కొనతది తిన్పా ఉందుప్పి పొర్లుడి తిన్పావి తిన్పాండ బుడిది జోకులను సాకొందిప్పి ఆయన ఎంచ తిక్కనిಗೆ ಅಂದ ఆయన ಮಂಡೆ ಹಾಕದೆ ದೆಪ್ಪುಡು ఆయన ಸುಲಾ ಪುಡು ತಿಕ್ಕುನ ಸಾ ತಿಕ್ಕದ ನೀವು ಸಪ್ತಋಷಿಕಲ್ನ ಕತೆ ನಮ್ಮ ಯಕ್ಷಗಾನಡು ಮಾತು ಈ ಲೆಕ್ಕನೆ ತಿಕ್ಕು ಒಂಜಿ ದಿನ ಸಾದಿ ಇದು ನಡತೋ ಒಂದು ಬರ್ಪಿನ ಸಪ್ತಋಷಿಕ್ಲೆ ನಂಚಿನ ಪತ್ತದಿ ಇದು ಅಕ್ಲೇನು ಉಂತಾದಿ ಇದು ನಿಖಿಲಿತ್ತಿನ ಪೂರ ಒಯ್ತಿದೆಪ್ಪೆ ಅಂದು ಬನ್ಪಿ ಇಂಚ ಪೂರ ಪಂಡದಾಪು ನಕಲು ಕೇನ್ವೇರಿ ಪಾಪ ಪುಣ್ಯದ ವಿಷಯ ಮತ ಅವು ಮತ ಇಂಕ ಗೊತ್ತಿಜ್ಜಿ ನಿಖಿಲೇಡ ಮತ ಇನ್ ಮತ ಪಂಡದು ಸುಖಜ್ಜಿ
ನಿಖಿಲ್ ಪಾಪ ಪುಣ್ಯ ಮತ ಪಾತೆರ್ನ ಬಿಡ್ಚಿ ನಿಖಿಲ್ ಕಳು ಪಾತೆರ್ದು ಮುಲ್ತು ಪೋಲಿ ನಟನೆ ಮಲ್ಪುವರು ಇಂಚನೆ ಕತೆ ಬರ್ಕೊಂಡು ಬತ್ತದ ಐಡ್ದು ಬೊಕ್ಕ ಏನು ಅಕ್ಲು ಪನ್ಪೇರು ಒಂಜಿ ಪಾತೆರ ಕೇಂದ್ರದ ಬಲ ಅಂದ್ ಬಂದಾಗ ಬೊಡೆದಿರ ಕೇಂದ್ರ ಬಂದಾಗ ಬೊಡೆದಿಗೆ ನಮ್ಮ ನೆಟ್ಟ ಕತೆ ಇಟ್ಟು ಬರ್ಪಿನ ಇಂಚಕೆಂಡ ರಾಮಾಯಣದ ಆಧಾರವಾದ ಬತ್ತಿನ ಕತೆ ಇಟ್ಟು ಆಯಗ್ ಬೊಡೆದಿನ ಪಾತೆರನ್ನೇ ಬರ್ಕೊಂಡು ಹೋಗ್ಲು ಇಂಚಕೆಂಡ ಕಂಡನ್ಯನ ಪುಣ್ಯೋಡು ಬೊಡೆದಿಗೆ ಬಾಲುಂಡು ಕಂಡನ್ಯನ ಪಾಪೋಡು ಬೊಡೆದಿಗೆ ಬಾಲಿಜ್ಜಿ ಅಂಚಂದ ಬೊಡೆದಿನ ಪುಣ್ಯೋಡು ಒಂಜಿ ಚೂರ್ಲ ಪಾಲಿಜ್ಜಿಗ ಕಂಡನೆಗೆ ನೆನ್ ತೆರಿದಾಗ ವೈರಾಗ್ಯ ಬರ್ಪಿನಿಂದ ಸಮ ಕತೆ ಇಟ್ಟುಕೊಂಡಪ್ಪ ಅಂಡ ಮೂಲಂಚತ್ ಮೂಲ ಅಲೆಗೆ ಮಂದಾರದ ಕರ್ತುಲು ಬರೆಯಿನ ಕಾವ್ಯೋಡು ಅವು ಎಂಚಕೆಂಡ ಅವು ಅಂಚದಾಲಜ್ಜಿ ಇಂಕೀರ್ ಇಂಚ ಕೊನಪ್ಪನಿಂದ ಗೊತ್ತಿಜ್ಜಾಂಡು ಈರ್ ಕೊನ ಒಂದಿತ್ತರಿ ಯಾನ್ ಬೈಪದ ಪಾಡೊಂದಿತ್ತ ಈರ್ ಇಂಚ ಕೊನಪ್ಪರಂದಿತ್ತಂಡ ಐಕೊಂಜಿ ಬೆಲೆನೆ ಇಜ್ಜತ್ತ ಈರ್ನ ಅವು ಈರ್ನ ಒಂಜಿ ಕೆಲಸ ಈರೈನ್ ಮಲ್ತೀಜರಿಂದ ಬಂಡದು ಐನ ಆ ರೀತಿ ಕೊನೊತ್ತಿರಾರು ಅಂಚಂದ ಅಲ್ಪ ತಿರಸ್ಕಾರನೇ ಬರ್ಪಿನಿ ತಿರಸ್ಕಾರ ಮಂಡ ನನ್ನ ಅಗತ್ಯ ನಿನ್ನಲ್ಲ ಕಂತ ನಾನು ಪತ್ತೊಂದು ಎಂಕದಲ್ಲ ಆಯರೆಜ್ಜಿನ ಬಡದು ಬುಡಿದಿ ಪಂಡಾಗ ಹಾಗೆ ಬೇಜಾರಾಪಿನಿ ಅಂಚ ಆ ಬೇಜಾರಡು ಅಲ್ತು ಬೊಕ್ಕ ದುಂಬು ದುಂಪುಪುನೆ ಬೊಕ್ಕ ಮಹಾಕಾವ್ಯ ಆಪುನಿ ಆ ಋಷಿಕಲ್ ನಕಲಾಗ ರಾಮದ ಬಂಪುನ ಚಿತ್ತನ ಮಂತ್ರದ ಉಪದೇಶನ ಮಲ್ಪೇರು ಆ ಉಪದೇಶ ಮನ್ಪುನಂಚಿನ ಪೊರ್ತುಡು ಒಂಜಿ ಪೊರ್ಲುದ ದೇವರ್ನ ಬಗ್ಗೆ ಒಂಜಿ ಆಗ ಒಂಜಿ ವಿವರ ಕೊರ್ಪುನಂಚಿತ್ತನ ಒಂಜಿ ಪಾತೆರುನಾರ ಇಟ್ಟು ಬರೀತೇರು ಅವೇನು ನಮ್ಮ ಬಾರಿ ಪೊರ್ಲುಡು ತೂವಡಾಪುನು ದಯಪಂಡ ಕಾವ್ಯಡು ದೇವರನ ವರ್ಣನೆ ಎಂಚ ಮಲ್ತಿದ್ದೇರು ಕೇಂಡ ಏರು ಎಂಚ ಒಳ್ಳೇರು ದೇವರು ಓಲುಪ್ಪೇರು ಆರ್ನ ಒಂಜಿ ಸ್ವರೂಪ ಎಂಚ ಅಂದ್ ಕೇಂದಾಗ ಆರ್ ಪನ್ಪೇರೆ ಇಟ್ಟು ಆ ಜಂದಿನ ತೋಜಂದಿನ ಮಾಜಂದಿನ ಬರೆಲಂದಿನ ಎರ್ಕಂದಿನ ಪುರ್ಕಂದಿನ ನಮ್ಮ ಕೈಯೇರ್ನೈಕ್ ತಾಕಂದಿನ ಒಂಜಿ ಒವ್ವಾ ಉಂಡು ಈ ಬೇರು ಉಲ್ತು ಬತ್ತನಿಂದ ಪಣದ ನಂಗೆ ತೆರಿಯಂದೆ ಆ ಗೇರನ್ನು ತೆರಿಯೋಡು ಪನ್ಪುನ ಉದ್ದೇಶುಡು ದುಂಬುದಕ್ಕಲು ಪಂಡೇರಿಗೆ ಈ ಬೇರು ಉಲ್ತು ಬತ್ತದು ಈ ಬೇರು ಇಂದು ಪನ್ಪುಣವು ದೇ ಬೇರು ಮಿತ್ತಿಡ್ದು ಬತ್ತನ ಈ ಬೇರು ದುವೇ ಬೇರು ಇಂದು ಪಂಡೇರು ಪಂಡದು ಹಾಗೆ ಜ್ಞಾನೋದಯ ಮಲ್ಪುನಂಚಿತ್ತನ ಒಂಜಿ ಪೊರ್ಲುದ ಸನ್ನಿವೇಶನು ಅಲ್ಪ ಕವಿಕಲು ಪಂತೇರು ಆ ಒಂಜಿ ಕಾವ್ಯನು ಕೇನ್ನಗ ನಂಗೆ ಮೇಯ್ರ್ ಮೇನಾಪುಣ ಆತ ಪೊರ್ಲುಡು ಮಂದಾರದ ಕರ್ತುಲು ಐನು ಬರೀತೇರಿ ಅಂಚನೆ ನಮ್ಮ ದುಂಬು ಪೋಂಡ ಈ ಕತೆ ಇಟ್ಟು ಅಯೋಧ್ಯ ಕಾಂಡದ ಬಗ್ಗೆ ಅವಳು ಅಯೋಧ್ಯೆಡಿ ಇಂಚೆತ್ತಲು ರಾಮಾಯಣಡು ಬಾರಿ ಪೊರ್ಲುಡು ಆರ್ ವಾಲ್ಮೀಕಿ ಮಹರ್ಷಿಲು ಬರೀತೇರಿ ಅಯೋಧ್ಯ ನಾಮನಗರಿ ತತ್ರಾಸಿ ಲೋಕ ವಿಶ್ರುತ ಅಂದ್ಕೊಂಡು ಅಣ್ಣ ಅಯೋಧ್ಯೆ ಪನ್ಪಿನವು ಆ ಕಾಲುಡು ಆತ ಪುಗಾರ್ತೆ ಪಡೆಯಿನಂಚಿತ್ತನ ಒಂಜಿ ನಗರ ಆ ಪುಗಾರ್ತೆ ಪಡೆಯಿನ ನಗರ ಅಂದು ಪಂಡ ಅಯೋಧ್ಯೆ ಪನ್ಪುನ ಶಬ್ದಗ ಅರ್ಥನೇ ಅಭೇದ್ಯಾನಗರಿ ಪಂಡ ಭೇದ ಮಲ್ಪೆರೆ ಸಾಧ್ಯಜ್ಜಿ ಅವರಿಗೈನು ಕುಡಪೆರೆ ಸಾಧ್ಯಜ್ಜಿ ಅಂಚ ಪರಂಪರೆಡು ಬತ್ತನಂಚಿತ್ತನ ಅಯೋಧ್ಯೆಡು ಸೂರ್ಯವಂಶೀಯರ ಆಳ್ವಿಕೆ ಮಲ್ತೊಂದು ಬರೋದಿತ್ತೇರು ಪನ್ಪಿನವು ನಮ್ಮ ಐಟು ತುಯರೆ ಸಾಧ್ಯ ಆಪುಂಡು ಆ ಪೊರ್ಲುದ ಪೊಲಗು ನಮ್ಮ ನಿಟ್ಟು ಬನ್ನಗ ಮಂದಾರದ ಕರ್ತುಲು ಅವೇನು ಪ್ರೀತಿನೇ ರೀತಿ ಒಂಜಿ ಬಾರಿ ಪೊರ್ಲುಡು ನಮ್ಮ ತುಳುನಾಡು ಒಂಜಿ ನಮ್ಮ ಊರುನು ವರ್ಣನೆ ಮಲ್ಪದಾಗ ಹೆಚ್ಚ ಮಲ್ಪುವ ಆ ರೀತಿ ದಾರ ವರ್ಣನೆ ಮಲ್ತೀರಿ ಗಂಗೆ ದಾಯರೆ ಸರೆಯುತ್ತದೆ ಬರಿಟೂರು ಕೋಸಲೆ ಪನ್ಪಿನವು ಬಾರಿ ಸಂಪತ್ತುಡು ಇತ್ತಿನವು ಕಾಲ ಕಾಲುಗು ಬರ್ಸದುರಿದು ಪಯಾತಿ ಕಂಡೊಲೆಗು ಬಟ್ಟಲನ್ನು ಒಯ್ತು ದಕ್ಕುಂಡ ತೀರ್ಥಬೂರಂದಿ ಬುಲೆ ಬಾಗ್ಯಲಿಡು ತಮಿಳೊಂದು ಬಡಪತ್ತು ತಿರಿಯಂದಿ ಜನಮಾನಿ ಸಿರ್ಕ್ ಸಂಕಡ ಮರ್ದ ಪಾತೆರದ ಅರ್ಥ ತಿರಿಯಂದಿ ಬಜಿ ಕುಡುಂಬರೆ ಲೆಕ್ಕ ವರ ತೀರ್ಥ ಬಿತ್ತು ಒಂದು ತರೆಕಿರ್ಮುಣಗಳ ತಂದೆ ಸತ್ಯಾದಿಗಿರು ಮಲ್ಲ ಪುಣ್ಯಾದಿಗಿರು ಇಂಚ ಮಾತ ಪೊರ್ಲುಡ ಒಂಜಿ ವರ್ಣನೆ ಮಲ್ತುಂದು ಬತ್ತೇರು ಪಂಡ ಒಂಜಿ ಊರುಡು ಸಂಪತ್ತು ಸೌಭಾಗ್ಯನು ನಮ್ಮ ತುಳುನಾಡು ವರ್ಣನೆ ಮಲ್ಪಿನಿ ಇಂಚ ಅಂದ್ ಕೇಂಡ ನಮ್ಮ ತುಳುನಾಡದ ಮಲ್ಲ ಸಂಪತ್ತು ಬುಳೆ ಭಾಗ್ಯ ಕಂಡೊಡಿ ಏತ್ ಬುಳೆ ಆತಂದು ಕಿದೆಟಿ ಏತ್ ಕೈ ಕಂಜಿಂದು ಇದೇನು ತೂದು ನಮ್ಮ ಒಂಜಿ ಊರುದ ಪೊರ್ಲು ನೇನು ಮಾತ ಪನ್ಪ ಒಂಜಿ ಊರುಡು ದಿಂಜ ಇಲ್ಲಿ ಕಿದೆ ಕೈ ಕಂಜಿ ಬುಳೆ ಬಾರು ಮಾತ ಹಾಕೊಂಡ ಒಂಜಿ ಪೊರ್ಲುದ ಊರು ಅಂಚಿನ ಅಯೋಧ್ಯೆನು ನಮ್ಮ ಮಂದಾರದ ಕರ್ತುಲು ಈ ರೂಪುಡು ವರ್ಣನೆ ಮಲ್ತಿದೇರು ಅರ್ನ ಮಂದಾರ ರಾಮಾಯಣ ಅಂಚಿತ್ತನ ಮಂದಾರದ ಕರ್ತುಲ್ನ ಈ ವಿವರಣೆಗೆ ಎನ್ನಗ ಇಡೀ ದೆಟ್ಟನತ್ತು ಇಡೀ ನಮ್ಮ ಒಟ್ಟು ಕಾವ್ಯುಡ್ಲ ಆರ್ನ ವಿಶೇಷತೆ ಇಂಚಿನ ಅದಕ್ಕೆಂಡ ಬಾರಿ ಪೊರ್ಲುದ ನಮ್ಮ ತುಳುನಾಡದ ಬದುಕಿನ ವಿವರ ಮಲ್ತು ಒಂದು ಗೋಪಿನಿ ಅದು ಕತೆ ಮಾತ್ರ ಹೂವೇ ರಾಮಾಯಣದ ಕಥೆನೆ
ಐಟ್ ಕೆಲವೊಂಜಿ ವ್ಯತ್ಯಾಸಲೇನಾರು ಮಲ್ತದೇರು ದಯಪಂಡ ವ್ಯತ್ಯಾಸ ಪಂಡ ಆ ಕಥೆಕ್ ಕೆಲವೊಂಜಿ ರಾಮಾಯಣಡು ವಾಲ್ಮೀಕಿ ರಾಮಾಯಣಡು ಇಂಚ ಆಧಾರವಾದುಂಡು ಅದೇ ಕತೆ ಬೈದನಂದಕ್ಕೆ ಖಂಡಿತ ಇಚ್ಚಿ ಏನ ದಾಯೇ ಮುಲ್ಪ ಮಂದಾರದ ಕರ್ತುಲ್ನ ಈ ಒಂಜಿ ಕಾವ್ಯಡು ಕೆಲವೊಂಜಿ ಬದಲಾವಣೆ ಈಗ ಒಂಜಿ ಉದಾಹರಣೆ ಬರೋಡುಂದಾಂಡ ನಮ್ಮ ಮಂತರನ ಕತೆ ಬರ್ಕೊಳ್ದೈತು. ಮಂತರನ ಕತೆ ಐಟದ ವಾಲ್ಮೀಕಿ ರಾಮಾಯಣಡು ಮಂತರಿಗೆ ಮಲ್ಲ ಒರ್ತುಜೇರು ಕೈಕೇನ ಮಂತರನ ಕೈಕೇನ ಒಟ್ಟುಗುಪ್ಪುನಾಲು ಒಂಜಿ ಸಕೀನ್ ಪಂಡದ ಮಾತ್ರೆ ಕೊಡ್ತೀನಿ ಅಂತಂದ್ರೆ ಅವೇನು ಹೆಚ್ಚಿಗೆ ಮಲ್ಲ ವಿವರ ಜಾಲ್ನಡ್ದ ಆಲೊಂಜಿ ಕುಹಕ್ಕೆ ಆದಿತ್ತಲ್ಲ ಅಲ್ಲ ಒಂಜಿ ಕುಹಕ್ಕ ತನೊಡ್ದ ಅದನ್ ಚಾಂಡದ ಪಂಡದ ಬಿಟ್ಟಾಲಿಕ್ಕೆ ಮಲ್ಲ ಅಂದಿಚ್ಚಿ ಬಹುಶಃ ಹೆಂಗ್ ಕಾಪುಂಡು ಮಂದಾರದ ಕರ್ಕುಲೆಗ್ ಕುವೆಂಪುದಾರು ಬರೀ ನಂಚಿತ್ತನ ಆರ್ನ ರಾಮಾಯಣ ಅರೊಂಜಿ ಪ್ರೇರಣೆ ಕೊರುಂಡು ಸ್ಮೃತಿನಿನ್ನದಾದೊಡಂ ಕೃತಿಯನ್ನ ದರ್ಶನಂದು ಬಂಡೊಂದು ಕುವೆಂಪುದಾರ ಪಂಪುನ ವಾಕ್ಯನು ನಮ್ಮ ಮುಲ್ಪ ದೆತುನಳ್ಳಿ ಮಂದಾರದ ಕರ್ತುಲು ತುಳುನಾಡದ ರಾಮಾಯಣ ಬರೆಣಗ 6 ಇಂಚ ಮಂತರಿಗೆ ವಿವರ ಕೊರಿಯರು. ಕುವೆಂಪುನ ರಾಮಾಯಣಡು ಮಂತರಿಗೆ ಬಾರಿ ಒಂಜಿ ಪ್ರಾಶಸ್ತ್ಯ ಕೊಡ್ತೇರಿ. ಭರತನ ಒಂಜಿ ಪ್ರೇಮರ್ದಾದು ರಾಮನ ಪಟ್ಟನು ತಪ್ಪಾಯಲತ್ತಂದೆ ಅಲ್ನ ಸ್ವಾರ್ಥಗೂ ಬೋಡಾದ ತಪ್ಪಾಯಲಂದ ಇಟ್ಟಿಜ್ಜಿ ರಾಮಾಯಣಡು ಇಜ್ಜಂದನ ಒಂಜಿ ವಿಷಯನು ಕುವೆಂಪು ದಾರ್ಲ ಬರೀತೇರಿ. ಇಂಚ ಕೇಂಡ ಮಂತರೆ ದಾನೆ ಪಲ್ಲಂದು ರಾಮಾಯಣ ಓಲ್ಲಜ್ಜಿ ಅಲ್ಲ ಹಿಡಿದು ಪಕ್ಕ ಭರತೆ ನೆರ್ಪೆ ಒಂಚಾಪುಡು ಅವು ಪೂರ ಉಂಡು ಅಂಡ ಹಿಡಿದು ಪಕ್ಕ ಮಂತರೆನ ಸುದ್ದಿ ಇಪ್ಪುಜಿ ಅಂಡ ನಮ್ಮ ರಾಮಾಯಣ ದರ್ಶನముడు ಮಾತ ಊರ್ದಕ್ಲ ನೆರ್ಪುನ ನೆರಡೆನಿ ಕೇಂಡ ಒಂದು ಅಲ್ಲಿ ಇಡೀ ಅರಬೈದಿ ಒಂದು ಕಾಡಿಗೆ ಪೋಪುನ ಅಂಚ ರಾಮನ ನಾಡ್ಯರೆ ಪೋಪುನ ಅಂಚ ನೇಲೆ ಒಂಜಿ ಅಗ್ಗಿಸು ಅಲ್ಪ ಕಾಡ್ಗೆಚ್ಚಿಗೆ ತಿಕ್ಕದು ಐಟ್ಲ ರಾಮೆ ತೋಜಿ ಐಟ್ ಗುರ್ದು ಪಾತೆ ಪೊತ್ತಲೆಕ ಪೊತ್ತದು ಸೈಪಾಲನು ರಾಮಾಯಣ ದರ್ಶನముడు ಮೂಲು ನಮ್ಮ ಮಂದಾರದ ಕರ್ತುಲು ಮಂತರಿನ ಇಂಚನಂತಿರಿ ಕೇಂಡ ಅಲೆಗೆ ರಾಮನ ಮಿತ್ತೊಂಜಿ ಮೋಕೆ ಬರ್ಪುಣಿ ರಾಮನ ಮಿತ್ತೊಂಜಿ ವಿಶೇಷ ಮೊಕ್ಕೆ ಬರ್ಪುಲೆಕ್ಕ ಇನ್ನು ಚಿತ್ರಣ ಮಲ್ದೇರು ಐಕೆ ರಾಮದೇವರು ಅಕ್ಕೇರಿಗಾನಾಗ ಇನ್ನು ಒತ್ತುಣಿಗೇರು ಅಲ್ನ ಮೋಕೆ ನಿಂಕೆ ನಿನ್ನ ಎನ್ನ ಅಪ್ಪೆನ ಪ್ರಾಯ ನಿಕ್ಕಾಂಡು ಅಂಚಪುರ ಪಂಡದು ತಿರಸ್ಕಾರ ಮಲ್ಪೇರು. ಈ ಬಗೆಟ್ ಮಂದಾರದ ಕರ್ತುಲ್ನ ಒಂಜಿ ಸ್ವಂತಿಕೆಡು ಆ ಮಂತರೆ ಯಾರು ಕೊಡು ಕೊಡುದು ಬರ್ಪಲ್ ನಂಗೆ ಅವೈತಿರು ನಮ್ಮ ದುಂಬು ತೂವೊಂದು ಪೋಂಡ ಅರ್ನ ರಾಮಾಯಣದ ಒಂಜಿ ಎಕ್ಕೇಡು ಬರ್ಪುಂಡು ಅಂಚಿತ್ತನ ಪೊರ್ಲುದ ಒಂಜಿ ಹೂ ಕೇಂಡ ಅಜ್ಜರೆ ಸಾಲೆಂದು ಮೂಜಿನ ಎಕ್ಕೇಡು ಬರ್ಪುಂಡು ಅಜ್ಜರೆ ಸಾಲೆಡು ಕೌಶಿಕೇರ್ನ ಆ ಕೌಶಿಕೇರ್ನ ಅಜ್ಜರೆ ಶಾಲೆಡು ಪೂರ ಅಲ್ಪ ಆಟ ಪಾಠ ಪೂರ ಅಲ್ಪ ಕಲ್ಪವನ ಆ ವಿಷಯಲು ಮಾತ ಬರ್ಪುಂಡು ಅಲ್ಪ ಗೌತಮಿರನ ಒಂಜಿ ಸನ್ನಿವೇಶ ಬರ್ಪುಂಡು ಅಹಲ್ಯ ಗೌತಮಿರನ ಒಟ್ಟಿಗೆ ಮಲ್ಪುನ ಈ ಒಂಜಿ ಸನ್ನಿವೇಶ ಇಲ್ಲ ಅಕ್ಲೆಗೆ ಒಂಜಿ ಪಂಚಾಯತಿಗೆ ಮಲ್ಪುನ ಪೊರ್ಲುಂಡು ಅವು ರಾಮಾಯಣಡು ಬರ್ಪುಜಿ ಮೇರ್ನ ನೆಟ್ ಬರ್ಪುಂಡು ಪಂಡ ಗೌತಮಿರಿ ನಿಜವಾದಂಡ ಆ ಕೋಪ ಇಜ್ಜಿ ಬಂಡದು ನಮ್ಮ ಮೂಲ ಕಥೆಟ್ ತೂಪ ಶಾಪ ಕೊರಿ ಬೊಕ್ಕ ಅಹಲ್ಯ ತಪ್ಪು ಮಲ್ತಲ್ ಪಂಡದು ಗೌತಮಿರಿ ಶಾಪ ಕೊರ್ಪುನಿ ಕಲ್ಲಾದು ಬೋಲ ಐಡ್ದ ಪಕ್ಕ ಕಾತೊಂದು ಪೇರು ರಾಮಾಯಣ ಇಂಚ ಬರ್ಪುಣಿಕೆಯಿಂದ ರಾಮೆ ಪೋದು ಆ ಶಿಲೆ ತಮಿತ್ ಕಾರ್ದೀನಗ ಆ ಶಿಲೆ ವೀರ ಅಹಲ್ಯ ಅದು ಬರ್ಪುಂಡು ಅಹಲ್ಯ ಅದು ಬತ್ತದು ರಾಮದೇವರೇ ಕೈ ಮುಗಿ ಅಡೆ ಗೌತಮಿರಿ ಬರ್ಪಿನಿ ಅಕ್ಲು ರಾಮದೇವರೇ ಕೈ ಮುಗಿ ಅಕ್ಲು ಒಂಜಿ ಹಾಕ್ತೀನಿ ಅಡ್ಡ ಮಂದಾರದ ಕರ್ತುಲು ಒಂಜಿ ಇಲ್ಯ ಅಲ್ಪ ಒಂಜಿ ಚರ್ಚೆ ಅಕ್ಲಿನೊಲ್ಲ ಇಡ ಆಪುಲೆಕ್ಕ ಪಂಡ ಅಲ್ಪ ಕೇನು ವೇರಿ ಗೌತಮಿರಿ ಆಲ್ ಮಲ್ತಿನ ಇಂಚ ತಪ್ಪಾಂಡು ಅಂಚ ತಪ್ಪಾಂಡು ಐದಾದಿ ಅನ್ ಶಾಪ ಗುರಿಯನ್ ಅವೊಂಜಿ ಆ ಕಥೆನ ಪಿರಾರ್ನ ಬಾಯ್ಡ್ ಬರ್ಪಾವೆ ಅಂಡ ರಾಮದೇವರು ಐಪ ಸಮಾಧಾನ ಮಲ್ಪೇರಿ ಈ ಪೊಣ್ಣು ಪೊಡಿഞ്ഞവನ ಮನಸ್ಸುದ ಉರಿ ವೃದ್ಧಾಲ ಬಂಪಿನ ಉದಾನೆ ಅವೇನ ಇರು ಕೆರಿಯಂದ ಇಂಚ ಮಾತ ಮಲ್ತುದರ ಬಂದೊಂದು ಬಾರಿ ಪೊರ್ಲುಡು ಐನ ಮಂದಾರದ ಕರ್ತುಲು ಒಂಜಿ ಸಮಾಧಾನ ಮನ್ಪು ಲೆಕ್ಕ ಆ ಪಾತೆರ ಕಥೆನ ಅಲ್ಪ ತೋಜಾವೇರು ನಂಗೆ ಅವೆಟ್ಲ ಕೆಲವೊಂಜಿ ಹೊಂದಾಣಿಕೆಯಲ್ಲೆಲ್ಲ ನಮ್ಮ ತೂಳಿ ದಯಪಂಡ ಕೇವಲ ಪ್ರತ್ಯೇಕವಾದೇ ತೂಪುನೈತೆ ಕೆಲವೊಂಜಿ ಹೊಂದಾಣಿಕೆ ರಾಮಾಯಣದ ವಿಷಯ ತೂಪುಂಡ ವಾಲ್ಮೀಕಿ ರಾಮಾಯಣಡು ಇಂಚಿನ ಬರೆತೇರಿ ಅವೇನ ಮಂದಾರದ ಕರ್ತುಲು ಬಾರಿ ಪೊರ್ಲುಡು ನಮ್ಮ ಮತ ಮನ ಮೆಚ್ಚೋಡು ಆ ಪೊರ್ಲುನ್ನ ಮಲ್ತಿದ್ದೇರು ದಯಪಂಡ ಒಂಜಿ ಉದಾಹರಣೆ ಐಟ್ ಕೊರ್ಪುಂಡ ರಾಮದೇವರಿನಲ್ಲಿ ತೊಂದು ವಿಶ್ವಾಮಿತ್ರೇರು ತಾಟಕಿನ ಅಂಚನೆ ಮಾರೀಚ ಸುಬಾಹುನಕ್ಲನ ಸಂಹಾರ ಮನ್ಪೆರೆ ಬರ್ಪೇರೆಂದು ನಮ್ಮ ತೆರಿಪ ರಾಮಾಯಣೋಡು ಬಾಲಕಾಂಡದ ನೆಟ್ಟು ಅಲ್ಪ
ರಾಮದೇವರೆಲ್ಲ ಲಕ್ಷ್ಮಣನ ಲೆತೊಂದು ಆರು ಪೋದು ಸರಯು ನದಿತ ದಂಡಿಡು ಒಂಜಿ ರಾತ್ರಿ ಹಾಕ್ಲು ಅಲ್ಪ ಜೆಪ್ಪುವೆರು. ಜೆತ್ತದ ಪುಣ್ಯ ಹಾಕ್ಲು ಅರಮನೆಟ ಸುಖ ನಿದ್ರೆ ಉಪ್ಪುನಕ್ಲಿಗೆ ಈ ಕಾಡು ನಡತದು ಬಚ್ಚೆಳ್ಳು ಬತ್ತನ ನಿದ್ರೆ ಕಾಂಡ ಆಯ್ತಂದು ಲಕ್ಕುಜೇರು. ಆ ಲಕ್ಕಂದ ಎಪ್ಪುನಗ ಒಂಜಿ ಸುಪ್ರಭಾತ ನಮ್ಮ ಇನಿಲ ಇನ್ ಕೇನುವ ಪೂರತಿಗೆಲ್ಲ ಸುಪ್ರಭಾತ ಕೇನ್ನಗೌರ ಮೇರ್ ಮೇನಾಪು ಕೌಸಲ್ಯಾ ಸುಪ್ರಜಾ ರಾಮ ಪೂರ್ವಾ ಸಂಧ್ಯಾಂ ಪ್ರವರ್ತತೆ ಉತ್ತಿಷ್ಟ ನರಶಾರ್ಧೂಲ ಕರ್ತವ್ಯಂ ದೈವಮಾಹ್ನಿಕಮು. ಈ ಬಗೆಟ್ ಆ ಸುಪ್ರಭಾತ ಪಂಡೈಟ್ ರಾಮಾಯಣಡು ಬರೀನ ಅರ್ನ ಒಂಜಿ ಧೋರಣಿ ಚಿತ್ತನಕೇಂಡ ಕೌಸಲ್ಯಾ ಸುಪ್ರಜಾ ರಾಮ ಅದು ಕೌಸಲ್ಯಗೆ ಮಗೆಯಾಯಿನಂಚಿತ್ತಿನ ರಾಮ ಪೊರ್ತು ಏರೊಂದು ಬತ್ತಂದು ಲಕ್ಕಲ ನರಶಾರ್ಧೂಲೆ ಆದ ಲಕ್ಕಲ ಅಂದು ಕೋಸಲಗು ಪ್ರಜೆ ಆದ ಕೋಸಲದ ಪ್ರಜೆ ಆದ ಲಕ್ಕಲ ಅಂದು ಆಯ್ತು ಒಂಜಿ ಅರ್ಥ ಅಂಚ ಕೌಸಲ್ಯಾ ಸುಪ್ರಜಾ ಕೌಸಲ್ಯನ ಮಗೆ ಮನ್ಪಡಿದ್ರೆ ಕೋಸಲಗು ಸುಪ್ರಜೆ ಆಪುನಂಚಿತ್ತನ ಯೋಗ್ಯತೆ ಎತ್ತಿನಾಯೇ ಈ ಲಕ್ಕಲ ಅಂದು. ಮಂದಾರದ ಕರ್ತುಲು ಆ ಸನ್ನಿವೇಶನು ಆರ್ಲ ಬರಿತೇರು ಆರೆ ಆಯ್ತು ಏತ ಪೊರ್ಲುಡು ಬರಿತೇರಿಗೆಂಡ ಲಕ್ ಕೌಸಲನ ಮೋಕೆದ ಬಾಲೆ ಲಕ್ ಯೋಧ್ಯದ ಪೆರಣ ಲಕ್ ಲೋಕದ ಬುಳ್ಪು ಲಕ್ ಧರ್ಮದ ಬೂಡು ಲಕ್ ನೀತಿದ ಗೂಡು ಲಕ್ ಸತ್ಯದ ತುಡರು ಲಕ್ ಸಾಧುಲೆ ಪುಣ್ಯ ಲಕ್ ರಾಮ ಲಕ್ ಪುಲ್ಯಾಡು ಲಕ್ ಮೂಡಾಯಿ ಬುಳ್ಪಾಡು ಮಗ ಲಕ್ ಲಕ್ ಲಬಾಲೆ ಲಕ್ ಋಷಿ ಕೌಶಿಕೇರು ಮೋಕೆ ಕೊಂಡಾಟೊಡ ಜೋಕುಲೆನು மெல்லலிது பாமித்தது மென்தெலக்காது மோனெதெக்காது மீது பத்திருட்டுகு புரைக்கு ಅವು ಪುರ್ಲುಂಡು ದಯಪಂಡ ಆ ರಾಮಾಯಣದ ಅಲ್ಪ ಸಂಸ್ಕೃತ ಭಾಷೆಯಲ್ಲಿ ನಮ್ಮ ಐನಿಗೆ ಎನ್ನಾಗ ಅವಾಗ ನಮ್ಮ ತುಳುನಾಟ ನಮ್ಮ ಲಕ್ಕಾನಗ ಅಂದುಲ ಸುಪ್ರಭಾತನೇ ಬಹುಶಃ ಈ ಸುಪ್ರಭಾತ ಒಂಜಿ ತುಳುತ ತರ್ಜುಮೆ ಅದು ಬೈದನು ಇಂಚಿತ್ತನ ಆ ಪುರ್ಲುದ ಒಂಜಿ ಒಡ್ಡಾರುನು ನಮ್ಮ ಕಾವ್ಯಡು ಮಂದಾರದ ಇಟ್ಟಿಲ್ಲ ನಮ್ಮ ಪ್ರಿಯರೇ ಸಾಧ್ಯ ಆಪು ಅಂಚೆನೆ ಏತೋ ವಿಷಯಗಳು ನಮ್ಮ ದುಂಬುದು ತೂವೊಂದು ಪೋನಗ ನನ್ನ ಬಾರಿ ಒಂಜಿ ತುಳಿಪುದ ಒಂಜಿ ನೆಟ್ಟಿಯಾನ್ ಗಮನ ಕೊರ್ಪುನ ಒಂಜಿ ವಿಷಯವು ಒಂದು ಕೇಂಡ ಪುಗೆ ತೂಪಿನ ಪಗೆಯನ್ನು ಬಂಡದು ಐಟೊಂಜಿ ವಾಲಿ ಸುಗ್ರೀವೇರ್ನ ಮಾತ ಒಂಜಿ ಕತೆ ಬರ್ಪುಂಡು. ಆ ವಾಲಿ ಸುಗ್ರೀವೇರ್ನ ಕತೆಕ್ ದುಂಬುಡು ಒಂಜಿ ಶಬರಿನ ಕತೆ ಎಲ್ಲ ಬರ್ಪುಂಡು. ಇನ್ನೇನು ಯಾನ ದಾಯ ಮುಲ್ಪ ನೆನಪು ಮಲ್ಪ ಎಂದು ಕೇಂಡ ಆ ಶಬರಿನಡೆ ಬನ್ನಗ ಆ ಶಬರಿನ ಕೊಟ್ಯಗ ಬನ್ನಗ ಅಲ್ಪ ಬಾರಿ ಪುರ್ಲುಡು ನಮ್ಮ ದುಂಬುದ ಒಂಜಿ ಸಾಧಾರಣ ಒಂಜಿ ಅಜ್ಜಿನಕ್ಲು ಮಾತ ಒಂಜಿ ಕೊಟ್ಟಿಯಡು ಕುಲ್ಲಿಯರ್ಡ ಅಕ್ಲ ಜೀವನದ ಒಂಜೇ ಪುರಬು ಏರ್ಲಜ್ಜಿ ಆ ಪರಬುಗು ಬುಳ್ಪುಜ್ಜಿ ಅಲ್ಪ ಗ್ರಾಮದೇವಿರು ಬರ್ಪೆರಿಂದು ಕಾತೊಂದು ಕುಲ್ಲು ನಂಚಿತ್ತ ಒಂಜಿ ಪ್ರಾಯದ ಒಂಜಿ ಜೀವ ನಮ್ಮ ಇಲ್ಲಡ ಒಂಜಿ ಇಂಚ ಅಜ್ಜಿನಕ್ಲು ಮಾತ ಉರ್ತಿ ಜೋಕುಲು ಬಾಲೆಲಿ ಇಜ್ಜಂಡೆ ಕುಲ್ಲುಂಡ ಇಂಚಪ್ಪು ಐನ್ ತುಯರೆ ಸಾಧ್ಯ ಆಪುಂಡು. ಮಂದಾರ ರಾಮಾಯಣಡು ಅಂಚ ಬತ್ತಂಡ ರಾಮಾಯಣಡು ಶಬರಿನ ಕತೆಕ್ ಬಾರಿ ಹಿನ್ನೆಲೆ ಮಾತಾಡು ದಯಪಂಡ ಅಲ್ಪ ರಾಮಾಯಣದ ಒಂಜಿ ಕತೆಟ್ ಶಬರಿ ಏರಿಂದ ಕೇಂಡ ಐಟ್ ನೆಗ್ರೋಧ ವ್ಯಾಧನ ಮಗಳು ಬಂದು ಬರ್ಪುಂಡು. ನೆಗ್ರೋಧೆ ಬನ್ಪುನಂಚಿತ್ತನ ವ್ಯಾಧೆ ಜೋಕುಲಿಜ್ಜಂದನ ಪೊರ್ತುಡು ಮತಂಗ ಋಷಿಕಲು ಕೊರ್ನಂಚಿತ್ತನ ಒಂಜಿ ಫಲ ಅಚೂತ ಫಲ ಅವೆನ್ನು ತಿಂದದು ಆಯನ ಬುಡಿದಿ ಬಂಜಿನಾಲಾದು ಆಲು ಪೆದ್ದು ನಂಚಿತ್ತನ ಬಾಲೆ ಆ ಪೊಣ್ಣು ಕಬಂದನ ಕೈಕೆ ದಿಕ್ಕದು ಸುರೂತ ಸರ್ತಿಗೆ ಈ ಬಾಲೆನ ಗೌಜಿಗಮ್ಮತ್ತದ ಪುಟ್ಟು ಬರ್ಬದ ಆಚರಣೆ ಮಲ್ಪುನಾಗ ಕಬಂದೆಕ್ಲೇನು ಸಂಸಾರದಕ್ಲೇನು ಪೂರ ನಿಂಗುವೆ ಆಯನ ಕೈಟ್ ಅಂಚೆನೆ ಒಂತೆ ಸಮಯ ಕರೀದಿ ಬಾಲೆ ಪನಿ ಮಲ್ಲ ಏನಗ ಒಂಜಿ ಸರ್ತಿ ಅಮ್ಮೆರ್ನ ಒಟ್ಟುಗ ಅಮ್ಮೆ ಮಾತಿರಪ್ಪುನು ಪೋನಾಗ ಆ ಕಬಂದೆ ಅಮ್ಮಲ್ಲ ನಿಂಗು ಅಂಚ ಈ ಬಾಲೆ ಉರ್ಕಿ ಉರಿಪಿನಿ ಆ ಬಾಲೆ ಅಂಚ ತಿಕ್ತಿನ ಬಾಲೆ ಅಲ್ಲಿ ಅನಾಹುತೆಯಾದ ಬುಲ್ತೊಂದು ಪುನಗ ನಾರದೇರಿ ಬರ್ತದ ತೀರ ಮತ್ತಂಗ ಋಷಿನ ಆಶ್ರಮಗೂ ಸೇರ್ಸಾವು ಅಂಚ ಅವಲಿತ್ತಿನ ಅಲು ಬಕ್ಕೊಂಜಿ ದಿನ ಕನೊಟ್ಟು ಮೂಡ ಪೂರ್ವ ದಿಕ್ಕಡು ಉತ್ತರ ದಿಕ್ಕಡು ಒಂಜಿ ಬೊಳ್ಪು ಸೂರ್ಯ ಒಂಜಿ ನಕ್ಷತ್ರ ಅಯೋಧ್ಯದಂಚಿ ಜಪ್ಪುನೇನು ತೂದಲೆ ಕನಟು ತೋಜಿನೇನು ಪಂಡದು ಮತಂಗ ಋಷಿಕಲು ಪಂಡೇರಿಗೆ ನನಯನ್ನ ಆಂಡ ಅಂತ್ಯ ಭೂಮಿಗೆ ದೇವಿರು ಬರ್ಪುನ ಕೊರ್ತಾಂಡು ಅಂಚೆ ಅದು ಯಾನು ಪೋಪೆ ಅಂದ ಪನ್ನಗ ಅಲ್ಲಿ ಬುಲ್ತಲ್ಗೆ ಅಪ್ಪಗ ಯಾನು ಇದಾದ ಮಲ್ಪೊಡುವುದು ನಿನ್ನ ಜೀವನೋಡು ಈ ನನ್ನ ಉರಿಯೋಡು ಆ ದೇವಿರು ಬನ್ನೇಟ ಈ ಕಾಪೋಡು
ಎಂಚ ದೇವೆರುಳ್ಳಿ ಇರಿಂದ ಕಾರ್ಯಕ್ಕೆಂಡಿರ್ಗೆ ನಿಕ್ಕ ಎಂಚ ತೋಜುವೆರು ದೇವೆರು ನಿನ್ನ ಅಂದಾಜಿರಿ ಎಂಚ ಉಳ್ಳಿ ಇருந்து ಅಪಗ ಬಿರುಕೊಂಜಿ ಬಿರುತ್ತ ತೊಟ್ಟೆ ಕಟ್ಟೊಂದನ ಕೈಟೊಂಜಿ ಬಿರುಪತ್ತೊನ್ನ ಉರೆತ ಚೋಲಿ ಮಾತ ತುತ್ತೊನ್ನ ಒಂಜಿ ರೂಪ ಎಂಕ್ ತೋಜಿನಿ ಅವೇ ರೂಪಡು ಬರ್ಪೇರು ಕಾಪುಲ ಅಂದು ಜವಂದಿಪ್ಪುನ ಬಂತೀನಿ ಈ ಜವಂದಿಪ್ಪುನಗ ಪನ್ನೇನು 6-5 ಬೊಕ್ಕ ಶರೀರ ತ್ಯಾಗ ಮಲ್ತದ್ದು ಪೋಂಡಲ ಈ ಶಬರಿ ಕಾತು ಕುಲ್ದಿನಿ ಇಂದು ಬರ್ಪುನ ನಮ್ಮ ಕತೆ ಕೇನುವ ಶಬರಿನ ಕಾಪುನ ಒಂಜಿ ಕತೆ ಬರ್ಪುಂಡು ಐನ್ ಕೆಲವು ಕನ್ನಡದ ಕವಿಕುಲು ಎತ್ತು ಪುರ್ಲುಡು ವರ್ಣನೆ ಮಲ್ತೇರು ಕಾದಿರುವಳು ಶಬರಿ ರಾಮ ಬರುವನೆಂದು ತನ್ನ ಪೂಜೆಗೊಳ್ಳುವನೆಂದು ವನವನವನು ಸುತ್ತಿ ಸುಳಿದು ತರುವನು ಎಳೆದು ತಿಳಿದು ಬಿರಿಬೂಗಳ ನಾಯ್ದು ತಂದು ತನಿವನ್ಗಳ ನಾಯ್ದು ತಂದು ಅಲ್ಲ ಚೀಪೆ ಚಪ್ಪೆನು ಮಾತ ತೂದು ಕೈಪೆಂಡ ಅಂದು ತೂದೇನು ಜಾಗೃತಿ ಹಿಡಿದು ತೂದು ದೀಪು ನಂಚಿನ ಅಂಚ ಮೂಲು ಇಂಬೆರ್ನ ಕತೆ ಟೆಂಚ ಬರ್ಪುಣದು ಕೇಂಡ ಆ ಪರ ಪಂಚದಾಲ ತಾಲು ವೃತ್ತಿಯೇ ಕಾತುಕೊಳ್ಳುಡು ಅಲ್ಲಿಗೆ ಏರ್ಲ ಹೆಚ್ಚಲ್ಪ ಆಲೊಂಜಿ ಏರ್ಲ ಆಸರದ ಅಂತ ನಂಚಿತ್ತನ ಒಂಜಿ ಪರಬು ಅದುಪ್ಪಲು ಆಲ್ನಡಿಗೆ ಬತ್ತದ ರಾಮದೇವೇರು ಬತ್ತದಲ್ಪ ಪಾತಿರುನ ಆಲ್ನ ಒಂಜಿ ಪೊರ್ಲುದ ಆತಿಥ್ಯನು ಮಾತ ಸ್ವೀಕಾರ ಮಲ್ಪುನ ಆ ಆತಿಥ್ಯನು ಸ್ವೀಕಾರ ಮಲ್ಪುನ ಪೊರ್ತುಡು ವಿಷಯ ಮಾತ ಪಂಡದು ರಾಮದೇವೇರ್ನ ಕಥೆನ ಮಾತ ಕೇಂಡದು ಅಲ್ಪ ಆತಿಥ್ಯನು ಸ್ವೀಕಾರ ಮಲ್ತದ ಐದು ಬೊಕ್ಕ ಸುಗ್ರೀವ ನಡೆ ಪೋದು ಅಕ್ಲು ಮಾತ ಬತ್ತದಲ್ಲಿ ನಾರೈಕೆ ಮಲ್ತೊಂದು ಉಪ್ಪುನ ಮತ ವಿಷಯ ಬರ್ಪುಂಡು ಅವೇ ಪರಬು ಐಡ್ದ ಬೊಕ್ಕ ಸುಗ್ರೀವ ನಡೆ ರಾಮೆ ಬತ್ತದು ರಾಮಡ ಸಂವಾದ ಮಾತ ಆದು ಸುಗ್ರೀವನ ಕತೆ ಪಂಡದಾನಗ ಸುಗ್ರೀವನ ವಿಷಯ ಮತ ತೆರಿದಾನಗ ಅಕೇರಿಗೆ ಸೀತೆನ ನಾಡಿಯರೆಂದು ಪೋನಾಗ ಅಲ್ಪ ಒಂಜಿ ಅಟ್ಟನೆ ಮತ ಮಲ್ಪೇರು ಆ ಒಂಜಿ ಪರಬ್ಬು ನೆಂಕುಲು ತೂದು ಬೈದ ಪರಬ್ಬು ಗೊಂಜಿದಾನೆ ಒಂಜಿ ಗತಿ ಮನ್ ಕೊಡಿತ್ತದು ಪಾಪ ಅಂಚ ಪಂಡಿದ್ದು ಜನ ಕಡಪುಡ್ನೆ ರಾಮೆ ಸುಗ್ರೀವಡ ಈ ಬತ್ತದ ನನ್ನ ಅವಳು ಕುಳ್ಳುಂಡ ಈ ವರ್ತಿಯೇ ಇಂಗ್ಲೇ ಬರ್ರೆ ಪಯರೆ ಮತ್ತೆ ನನ್ನ ಬಂಗ ಹಾಪುಡು ಈ ನಿನ್ನ ದಂಡಿಗೇಡು ಕೊನತದ ಮೂಲೆ ಎಂದು ಮಲ್ಪು ಎಂಕುಲು ಅಂಚ ಅದು ಈ ಮೂಲೆ ಕುಳ್ಳು ನಾಣ ಅಂದು ಪಂಡದು ಲೆಪುಡಾಯರೆ ಮತ್ತೆ ಪಯರೆಂಡು ಐಟ್ ಮಂದಾರದ ಕರ್ತುಲು ಬರೆಪೇರು ಆಲಂಚ ಪನ್ನಗ ಆ ಪರಪುನ ಬಾಯಿಡ್ ಕೆಲವು ಶಬ್ದಲು ಬರ್ಪುಡು ಬೊಚ್ಚಿ ಮಗ ಯಾನಂಡೆ ಮತ್ತ ಬರ್ಪುಜಿ ಎಂಕೊಂಜಿ ತಾನೆ ಅಂಡಲ ನಿಕ್ಲಿ ಎರಡ್ಲೆ ಅಪಗಪಗ ಬತ್ತದೊರ ತೂವೊಂದು ಪೋಂದು ಪುಲೆ ಒಲೆಯನ್ನ ಎಕ್ಕು ಮೀನಿ ಮಿತ್ತು ಪೋಂದುಂದಾಂಡ ಜೋಕುಲೆ ನನ್ನ ದುಂಬುಗು ಒಂಜಿ ಎರಡ್ ಎಂಚಾಂಡಲ ಮಾತ ಸೇರ್ದು ಮುಲ್ಪ ಒಂಜಿ ಒಂದು ಪಕ್ಕಿ ಪರಣೆ ಮತ್ತ ತಿಂದುದು ಪೋಪುಲೆ ಕಾವಂದೆ ಎನ್ನ ಪುನಕ್ಕೊಂಜಿ ಅಂತ್ಯ ಸಂಸ್ಕಾರ ಮನ್ಪುಲೆ ಎಂದು ಪುರ ಆ ಒಂಜಿ ಪುರ್ಲುದ ಒಂಜಿ ನುಡಿಗಟ್ಟಿನಲ್ಪ ಮಂದಾರದ ಕರ್ತುಲು ಬಾರಿ ಪುರ್ಲುಡು ಪನ್ಪೇರು ಅಂಚೆನೆ ನನ್ನೊಂಜಿ ಕತೆ ಎಂಚಿನ ಅಂದ್ಕೆಂಡ ನಮ್ಮ ಮಂದಾರದ ರಾಮಾಯಣದ ಕಾವ್ಯಗಳು ಒಂಜಿ ತುಲಿಪು ನಡಪಾನಗ ಬಾರಿ ಮುಖ್ಯ ತಿರಿಯುಡಾಯಿನಿ ಒಂಜಿ ಎಟ್ಟೆಗಟ್ಟ ಇಂಚಿನ ಕೆಂಡ ನಮ್ಮ ಕಿಷ್ಕಿಂಧ ಕಾಂಡದ ವಿಷಯ ಇನ್ನೆಟ್ಟು ಪುಗೆ ತೂಪಿ ಪಗೆ ಎಂದು ಬಂಡದು ಬೊಕ್ಕ ಮಿತ್ತಲೋಕದ ಬೆತ್ತು ಬೊಕ್ಕೊಂಜಿ ಬೆಂದಿನೇನೆ ತಿಂದೇಲಿ ಈ ಮೂಜಿ ಎಗ್ಗೆಲಿಡು ಈ ವಿಷಯಲು ಸಾಕು ಎಂಚ ಪಂಡ ಮುಲ್ಪ ವಾಲಿ ಸುಗ್ರೀವೇರು ಮಾತ ಪಂಡ ನಮ್ಮ ಅಲ್ಪ ತುಯಿಲಿಕ ಕಿಷ್ಕಿಂದೆ ಕಲ ದೂರತ್ತು ನಮ್ಮನೆ ರಾಜ್ಯೋಡು ಅಂಡ ಈ ಕತೆ ಕಿಷ್ಕಿಂದೆದ ಕತೆ ನಮ್ಮ ತುಳುನಾಡ ಅಂಡ ಇಂಚಪ್ಪು ಬಂಪಿನೇನು ಮಂದಾರದ ಕರ್ತುಲು ಬಾರಿ ಪುರ್ಲು ತೋಜಾದಿರಿ ಕಟ್ಟಪುಣಿ ರಾಮ ಲಕ್ಷ್ಮಣರು ಬರ್ಪುಣೆ ಪಂಪಾಸುದೇಕು ಮತ ಬರ್ಪುಣ ಅಂಚಿನ ಮತ ಸುದ್ದಿ ಇತ್ಯಲ್ಪ ಅಕ್ಲಿನ ಬರ್ಪುಣೆನು ತೂದು ಅಕ್ಲಿನ ಎದುಕೊಂದು ಅಕ್ಲಿಗೆ ಬೊಂಡದಿತ್ತದು ಅಕ್ಲಿಗೆ ಆ ಬೊಂಡನು ಪೆರೆಸಿದು ಇನ್ನು ತುರ್ಪುಣ ಒಂಜಿ ರೀತಿ ಉಂಡು ಬಾರಿ ಪೊರ್ಲು ಆ ಬೊಂಡದ ಬಾವಿನ ಇಂಚ ಪೆರೆಸೋಡು ಐಕೊಂಜಿ ಈತ ಪನೀತ್ ಒಂದು ಬೆಲ್ಲ ಪಾಡ್ದು ಐಕೊಂಜಿ ಈತ ಎಡ್ಡೆ ಬಜಿಲ್ ಪಾಡ್ದು ಇನ್ನು ಮೊರೆಕಾದು ಸುಗ್ರೀವ ಅಕ್ಲಿಗೆ ಮಾತ ಕೊರ್ಪುನ ಉಂಡು ಅಂಚನೆ ఆయన ಕಷ್ಟದ ಕಥೆಯನ್ನು ಮಾತ ಪಂಡದು ವಾಲಿನ ಕಥೆಯನ್ನು ಪನ್ನಗ ಅಲ್ಪ ವಾಲಿ ಅತನ ಸುಗ್ರೀವೆ ಮುಕುಲು ಮಾತ ಒಂಜಿ ಕೃಷಿಕ ಸಮುದಾಯಕ್ಕೆ ಸೇರಿನ ಪಂಡದು ಮಂದಾರದ ಕರ್ತುಲು ವರ್ಣನೆ ಮಲ್ತದೇರಿ ಅಕ್ಲ ಬೆಣ್ಣಿ ಬೆನ್ಪುನ ಮತ ಬಾರಿ ಪೊರ್ಲುದ ದೃಶ್ಯ ಉಂಡು ಸುಗ್ರೀವ ಪರಿಗಡ ಪೆರೆಂಡು ಬೊಕ್ಕ ವಾಲಿ ಸಂಕ್ರಾಂತಿ ಗರಿಪೆರೆಂಡು ಬೊಕ್ಕ ಅಲ್ಪ ಮಂದಾರದ ಕರ್ತುಲ್ನ ರಾಮಾಯಣಡು ಅಕ್ಲಿಗೆ ಒಂಜಿ ದೈವ ಉಂಡು ಅಲ್ಪ ನಮ್ಮ ಕಿಷ್ಕಿಂದೆ ಎಂದು ಬಂದ್ಪ ಅಲ್ಪ ಅವು ಕಿಷ್ಕಿಂದೆ ಉಪ್ಪುನ ಜಾಗ ಅಕ್ಲಿ ಅಲ್ಪ ಅಕ್ಲೊಂಜಿ ದೈವನು ನಂಬುವೇರಿ ಕಿಷ್ಕಿಂದಾಯಿಂದ ಉದಾರ ಆ ಕಿಷ್ಕಿಂದಾಯ ದೈವಗು ನಮ್ಮ ಎಂಚ ಮುಲ್ಪ ಪಣಿಯಾರ ಬಲಸದು ಸಂಕ್ರಾಂತಿ ಮತ ಕರಿ ಪಂಚಾಕ್ಲು ಸಂಕ್ರಾಂತಿ ಮತ ಕರಿಪೆರೆಂಡು ಅಂಚನೆ ಮಂಗೇರ್ಲಿಡ್ ಮತ ಉರಿವರಿ ಮೈಂದೆ ಆಯಂಬಿ ಎಂದು ಬಂದು ಕುದಾರ್ದಿತ್ತೇರಿ ಇದು ಬಾರಿ ಪೊರ್ಲುಡೆ ಐಟಿ ಮೈಂದೆ ಬಂದ್ಪುನ ಅಂಚಿನ ಬಾರಿ ಪೊರ್ಲು ಚಿತ್ರಣ ಮಾಡ್ತಿದ್ದೇವೆ ನಮ್ಮ ಊರುಡೆ ಏನಾಡ್ಲೊಂಜಿ ತಾರೆಗೆ ಬಡ್ತುನ ಆಯ್ತಂದ ಅವೇ ತಾರೆಗೆ ಬಡ್ತುನೇ ಮೈಂದೆ ಮುಲ್ಪ ಮಂದಾರ ಕರ್ತುನ ರಾಮಾಯಣಡು
ಐಟ್ ಮೈಂದ ದ್ವಿದೇರು ಬಂಡ ರಾಮಾಯಣಡು ಅಕ್ಲಿ 2 ಜನ ಅವಳಿ ಅಮರಕ್ಲು ಅಂಚನೆ ಅಲ್ಪ ಮಿತ್ತಲೋಕದ ಬಿತ್ತು ಐನೊಂಜಿ ವರ್ಣನೆ ಮಲ್ತೇರು ಅಲ್ಪ ರಾಮಾಯಣದ ಕಾವ್ಯಡು ಎಂಚ ವಾಲಿ ಸುಗ್ರೀವೇರು ಪುಟ್ಟದೇರಿಗೆ ಅಂದ ವಾಲ ಭಾಗಗು ತೂದಲ ಗ್ರೀವ ಭಾಗಗುಲು ತೂದಲ ಉರಿ ಪುಟ್ಟು ನೀನು ಬೀಲಡು ಪುಟ್ಟನಯರಿ ಕಂಟೆಳ್ಳು ಪುಟ್ಟನಯರಿ ರಿಕ್ಷರಾಜಸ್ಸುನ ಸೂರ್ಯ ವೀಲಗುತಿಯೇ ದೇವೇಂದ್ರೆ ఆయన ಕಂಟಗುತಿ ಅಂಚ ಅದು ಪೊನ್ನಾದು ಪುನಂಚಿನ ರಿಕ್ಷರಾಜಸ್ಸುಗು ವಾಲಿ ಸುಗ್ರೀವೇರು ಅಮರ ಜೋಕ್ಲಾದ ಪುಟ್ಟಿಯರು ಮೂಲ ಅಂಚತ್ತು ಮೂಲು ಆಯ್ ಪೊನ್ನ ಉರುಟು ಪೋನಗ ಆ ಮೀದು ಪೊನ್ನ ಉರುಟಾದ ಪೋನಗ ಮಾಯಡು ಬತ್ತದು ಅಕ್ಲಿನ ಸೇರುಂಡೇರು ಹಾಗೆ ಗೊತ್ತಿ ಜಂದ ಲೆಕ್ಕ ಒಂಜಿ ಮಾಯದ ಗರ್ಭ ಉಂಟು ಬಂಡದು ಅಂಚ ಕೊಡ್ತೇದಾರು ಅಂಚಿನ ನೆಟ್ಟು ವಾಲಿನ ವಧೆತ್ತ ಒಂಜಿ ಸಂದರ್ಭ ಉಂಡು ನಮ್ಮ ರಾಮಾಯಣಡು ವಾಲಿ ವಧೆನ ಇಂಚ ತೋಜಾದಿರಿಕೆಂಡ ರಾಮೇ ಮರೆಟ್ಟು ಉಂಟುದು ತೋಜಂದಿ ಲೆಕ್ಕ ಬಿಲ್ಲು ಬಿಡ್ತು ఆయన ಕೇರಿ ಐದು ಬೊಕ್ಕಾಗ ಕೇನುನ ಪಾತೆರನ ಮಾತ ಕೇಂಡೆ ಅಲ್ಪ ಪಾರಲೌಕಿಕವಾಯಿನ ಒಂದು ಸಂಪರ್ಕ ಉಂಡು ವಾಲಿಂದ ಬಂದ ಇಂದ್ರ ನಮಗೆ ವಾಲ್ಮೀಕಿ ರಾಮಾಯಣದ ಕಥೆ ಇತ್ತು ಮಿತ್ತಲೋಕದ ಬಿತ್ತದ ಬಂದಾಗ ಒಂಜಿ ಕಾಲೋಡು ಸಮುದ್ರ ಮತನ ಅನಗಬಹುದು ಅಲ್ಪ ಸಮುದ್ರ ಮತನ ಮಲ್ಪನ ಪುರ್ತುಡು ಒರಿಯೇ 23 ಕೋಟಿ ದೇವತೆಗಳು 26 ಕೋಟಿ ರಕ್ತ ಸೇರಿದು ಮಂದರ ಪರ್ವತನೇ ಅಲ್ಪ ಮಂತೊಂದು ವಾಸುಕಿನ ಬಲ್ಲು ಮಲ್ತೊಂದು ತುಳಿಪುನ ಪುರ್ತುಡು ಆ ಒಂಜಿ ನೆಟ್ಟು ಭಕ್ತನ ಅಮೃತನ ಅಂದೇನೆ ಮತ್ತ ಪಟ್ಟೊಂದು ಪುನಂಚಿತನ ಆ ದೃಶ್ಯ ಪುನಗ ಒರಿಯೇ ಪೋತು ತುಳಿತನೆಕ್ ತಾರೆ ಬತ್ತಲು ತಾರೆ ಬತ್ತೊಂದು ಬತ್ತಿ ಆ ಪೊರ್ತುಡು ವಿಷ್ಣು ಎತ್ತದು ವರಕೇಂಡೇರು ಈ ವರಕೇನು ನೆಂಚಿನೇನು ಯಾನು ಇದು ಮಲ್ಲ ಸಾಧನೆ ಮಲ್ತನೆ ಎರಡ ಈ ವರಕೇನು ಬಂದು ವಾಲಿಕೇನು ಆ ಪೊರ್ತುಡು ನಿನ್ನ ಜೀವನು ಕೊರಡು ಕೇಳುವೇರು ವಿಷ್ಣು ಅವಾಗ ಜ್ಞಾನೋದಯ ಆಗುಂಡು ಮೇಲ್ಕಾಲಗು ಬೋಡಾನಗ ಕೇಳು ಎಂದು ಬಂದು ವಾಲಿನ ಜನನದ ಹಿನ್ನೆಲೆ ಆ ರೀತಿನೇ ರಾಮದೇವರಾದ ಬತ್ತದು ಪಗರಿ ಗುಡ್ದು ಬನ್ನಗೆ ನಮ್ಮ ಯಕ್ಷಗಾನದ ಇನ್ನು ದೃಶ್ಯ ತೋಜವ ರಾಮನಿನ್ನ ಬಾಣ ತಾಗಿದ ಮೇಲೆ ಇನ್ನುಂಟೆ ಬದುಕುವುದು ಓ ರಾಮಾಯಣದ ದೃಶ್ಯ ಕೇನ್ಬೇರು ರಾಮದೇವರ ಅಲ್ಪ ಕೇಳ್ಬೇರು ಬದುಕೊಡು ಬನ್ಪನ ಆಶೆ ಉಂಡ ಇಂಚಿನ ಮಾತ ಕೇಳ್ಬೇರು ಹಾಗೆ ಕ್ಷೀರಸಾಗರ ದರ್ಶನ ಆಪುಡು ವಿಷ್ಣು ದರ್ಶನ ಆಪುಡು ನನ್ನ ಯಾವುದು ತೋಜುನು ಆ ಪ್ರಸಂಗ ವಾಲಿ ಮೋಕ್ಷ ಅಂದ ಆಪುಡು ವಾಲ್ಮೀಕಿ ರಾಮಾಯಣಡು ಮೂಲು ಅಂಚತ್ತು ಮೂಲು ಎಂಚಂದ ಕೇಂದ್ರ ಜನಗಡ ಪುಡ್ನಿ ರಾಮೆ ವಾಲಿಗೆ ಇಂಚ ಒಂಜಿ ಪಂಚಾಯತಿಗೆ 2 ಬರೋಡಿ ಬಂಡದು ಲೆಪ್ಪುನು ಅಂಚಂಬಿ ತಾರೆ ಮತ ಪನ್ಪಾಲು ಜಾಗ್ರತೆ ಅಂಚಂಬಿ ಪಿಲಾಡುನು ಮಧ್ಯಾಹ್ನ ಬರ್ತು ಸಂಕ್ರಾಂತಿ ಗರಿಪೆರೆ ಹಾಗೆ ಸಂಕ್ರಾಂತಿ ಗರಿಪೆರೆ ಮತ್ತ ಬಳೆ ಮತ ಪಾಡುಪ್ಪೇರು ವಾಲಿ ಅಂಚ ಕಿಷ್ಕಿಂದ ಏನ ಸಾನಗು ಮೀ ಪೋಪಣೆ ಬೇಡ ಮೈಂದಡ ಒಂಜಿ ಇಲ್ಲಿ ಬೊಡ್ಡ ಮತ ದೆಪ್ಪಾದು ಕೊರ್ದು ಅವಳೆ ಪೋದು ಅಂಚ ಸಂಕ್ರಾಂತಿ ಮತ ಕರಿತಿದ ಪುಣ್ಯ ಅವಳು ಕುಲ್ಲುದು ಪಾತೆರ ಕತೆ ಅನಗ ಆಯ ವಾಕಾರಣಗುಲ ಇನ್ನು ಬೊಡೆದಿನ ಬುಡ್ದುವರಿಯರು ಉಪ್ಪುಜರು ಮೇನು ಅಪಗ ರಾಮದೇವರಲ್ಪ ಏನ ಎದುರುಡು ವಿಲ್ಲು ಪಗಾರಿ ಬಿಡುತ್ತ ಏನ ಜೆಪಿಡಾಬ್ನೆ ನೈಟ್ ಮಂದಾರದ ಕರ್ತಲ್ ನೈಟ್ ಪಿರಾವುಡು ಬಿಡ್ಪುಣೆ ಬಂಡದು ಅಂಚಿನ ಕತೆ ಬರ್ಪುಜಿ ಅಂಚ ಈ ರೂಪಡು ಅರ್ನ ಕತೆ ಬರ್ಪುಂಡು ನಂಗೆ ದಾನೆ ಪುಣ್ಗೇಂಡ ನೀನು ತೂನಗ ರಾಮಾಯಣಡು ವಾಲ್ಮೀಕಿ ಬರೆಯನಂಚಿತ್ತನ ಕಾವ್ಯಡು ಪುನಃ ಆರ್ಷವಾಯಿನ ಒಂಜಿ ಸ್ಥಿತಿ ಒಂಜಿ ತೌಳವ ಬದುಕಿಡು ಸಾಮಾನ್ಯವಾದ ಇಂಚ ಆಪುಂಡು ಪಂಚಾಯತಿಗೆ ಮತ ಅನಗ ಐಟಿ ಇಂಚ ಕ್ರಮ ಅವು ಪುರ ಉಂಡು ಐಡ್ದು ಬೊಕ್ಕೊಂಜಿ ವಿಶೇಷ ಇಂಚಿನ ಕೇಂದ್ರ ಈ ಕತೆ ವಾಲಿವದೆ ಮತ ಆಯಿ ಬೊಕ್ಕ ಸುಮಾರು ಸಮಯ ಕರಿ ಉಂಡು ಸೀತೆಯನ್ನು ನಾಡಿಯರೆ ಜನ ಪೋಪುಣ ಉಂಡು ನಮ್ಮ ರಾಮಾಯಣಡು ಇಂಚ ಬರ್ಪುಂಡು ಕೇಂಡ ಅಲ್ಪ ಒಂಜೊಂಜಿ ದಿಕ್ಕಿಗೆ ಸುಮಾರು 77 ಕೋಟಿ ಕಪಿನಾಯಕರು ಅರ್ಬುದ ಸಂಖ್ಯಾಕ ವಾನರದಿಂದ ಲೆಕ್ಕ ಅಕ್ಲಿಂದ 4 ಪಂಗಡ ಮಲ್ತದ ಆಮೇಲೆ ಕೀಮೇಕಿ ಉತ್ತರ ದಕ್ಷಿಣ ಪೂರ್ವ ಪಶ್ಚಿಮಗು ಬೋಪಿನಿ ಅಲ್ಪ ದಕ್ಷಿಣಗು ಬತ್ತಿನಂಚಿತ್ತನ ಹನುಮಂತಾದಿಲು ಮತ ಸಂಪಾತಿರ ಕೇಂದ್ರದ ಅಲ್ಪ ಪಕ್ಕ ಸೀತೆಂತು ಏರೆ ಹನುಮಂತ ಅಲ್ಪಲಾಗಿದ್ದು ಬೋಪಿನಿ ಅಂಚ ಕತೆ ಬರ್ಪುಂಡು ಅಂಡ ಮೂಲ ಎಂಚ ಅಂದ ಕೇಂಡ ಅಲ್ಪ ನೀಲದುಂಗಿಲ ಅಂದ್ ಬನ್ಪುನ ಕತೆ ಇಟ್ಟು ಬರ್ಪುಂಡು ಅಲ್ಪ ರಾಮದೇವರು ಏರ್ಂದಕ್ಕೆ ಪೋಪುನ ಜನ ಏರ್ಂದಕ್ಕೆ ಎನ್ನಗ ಹನುಮಂತನ ಕುರ್ದು ಕಡಪುಟ್ನೆ ಆಯ್ನೆ ಪನಿ ಬಿರ್ದದಯೆ ಅಂಚಾದ ಆಯ್ ನಾಡಾಡು ಬಂದು ಉರಿಯ ಪೋಪುನೆ ಆಯ್ ಪೋನಾಗ ಅಪ್ಪೆಮ್ಮನ ಕಾರ್ ಬತ್ತದು ಇಂಚ ಮತ ಪತ್ತದು ಗಂಧಮಾದನ ಪರ್ವತಗೂ ಪೂರ ಲಾಕಿರೆ ಪ್ರದಾಲ ಇಚ್ಚಿ ಆಯ್ ಹನುಮಂತಿ ನಡತೋ ಒಂದು ಪೋಪುನೆ ಅಲ್ತು ಅಂಚಿನ ಒಂಜಿ ದೃಶ್ಯ ಅಂಚೆ ಅಲ್ತಿಡ್ದು ಬೊಕ್ಕ ಲಂಕೆಗೆ ಬೋದು ಅಲ್ಪ ಲಡಾಯಿ ಒಂದು ಮಾತ ದೃಶ್ಯಲು ಒಟ್ಟು ಒಂಜಿ ಮಂದಾರದ ಕರ್ತುಲ್ನ ಈ ಪುರ್ಲುದ ಬರವುಡು ನಮ್ಮ ತೂಡಾಯಿನ ವಿಷಯ ಇಂಚಿನ ಕೇಂದ್ರ ಇಡೀ ಕತೆ ನಮ್ಮ ತುಳುನಾಡು ನಡತಂಡ ಅವು ಎಂಚ ಬರು ಬಂಪಿ ಲೆಕ್ಕ
ಆ ಅಕೇರಿಗೆ ಈ ಒಂಜಿ ಮಂದಾರದ ರಾಮಾಯಣೋಡು ಇಂಚಂದಕ್ಕೆ ರಾಮಾಯಣದ ಕತೆ ಇಟ್ಟು ಅಕೇರಿಗಾನಗ ರಾಮದೇವರಿಗೆ ಉತ್ತರಾಖಂಡದಂದು ಬಂದಾಗ ರಾಮ ನಿರ್ಯಾಣದ ವಿಷಯ ಮತ ಬರ್ಕೊಂಡು ಈ ರಾಮ ನಿರ್ಯಾಣಡು ದುರ್ವಾಸರ್ನ ಪ್ರೇರಣೆ ಸರಯೂ ನದಿಗೆ ರಾಮದೇವರಿ ಜತ್ತದ ಬೋಪುಣ ಇಂದು ಮಾತ ಒಂಜಿ ದೃಶ್ಯಲು ರಾಮೆ ಭಗವಂತೆ ಆದ ಭೂಮಿಗೆ ಬತ್ತನಾರು ಆರಡೆಗೆ ನಿರ್ಯಾಣದ ಸಂಕಲ್ಪ ಮಲ್ಪುನಂಚಿನ ದೃಶ್ಯ ಅಂಡ ಮುಲ್ಪ ಮಂದಾರದ ಕರ್ತುಲ್ನ ರಾಮಾಯಣ ಓಡಿಗೆ ಅಕೇರಿ ಹಾಕೊಂಡು ಕೇಂಡ ಅವು ಪರಬೋಡುಗು ಹೊಸ ಬೊಳ್ಪುದು ಬನ್ಪಿಲೆಕ್ಕ ಇಡೀ ಲಂಕೆಗೆ ಬತ್ತದು ರಾವಣ ನಕಲ್ನ ಲಡಾಯಿ ಮಾತಾದು ಅವು ನಮ್ಮ ಊರುಡೆಂಚ ಲಡಾಯಿ ಹಾಪುಣ ಅಂಚೆನೆ ಲಡಾಯಿ ಹಾಪಿನಿ ಅಲ್ಪ ಬ್ರಹ್ಮಾಸ್ತ್ರ ಆ ಅಸ್ತ್ರ ಈ ಅಸ್ತ್ರ ಉಗ್ರದ ಆಲಜ್ಜಿ ಅಂಚ ಅದು ಪೂರನ ಸಂಹಾರ ಹಿಡಿದು ಬೊಕ್ಕ ಆ ಪರಬೋಡುಗು ಹೊಸ ಬೊಳ್ಪುದು ಅಂಚ ಅಲ್ಪ ಅಕೇರಿದ ಒಂಜಿ ಲೆಟ್ ಆ ದೃಶ್ಯ ಇಡೀ ಬರ್ಕೊಂಡು ರಾಮದೇವಿರ ಅಲ್ಪ ಇನ್ನು ಮಾತಾಕ್ಲೇನು ಸೋಪಾದು ಸೀತಾದೇವಿನ ಕನಪುನಂಚಿತ್ತನ ಆ ಒಂಜಿ ದೃಶ್ಯನು ಆ ಪರಬೋಡುಗು ಹೊಸ ಬೊಲ್ಪು ಪನ್ಪಿನಂಚಿತ್ತನ ಆ ಒಂಜಿ ಪೊರ್ಲುದ ನೆಟ್ ಆರು ಮುಡೆದು ಕೊರ್ತೇರು ಈ ರೂಪಡು ಮಂದಾರ ರಾಮಾಯಣ ಬನ್ಪುನವು ನಂಕೊಂಜಿ ಹೊಸ ಬೊಳ್ಪು ದಯಕೆಂಡ ರಾಮಾಯಣನು ತುಯ್ಯರೆ ಸಾಮಾನ್ಯವಾಯಿನಂಚಿತ್ತನ ನರಮಾಣ್ಯರಿಗೆ ಸಾಧ್ಯಜ್ಜಿ ಅಂಚಿತ್ತಿನ ರಾಮಾಯಣನು ನಮ್ಮ ತುಳುವ ಬದುಕಿಡಿ ಎಂಚ ತೂವೊಲಿ ಬನ್ಪಿನೆಕ್ ಆ ಒಂಜಿ ಪೊರ್ಲುದ ಸಾಕ್ಷಿಯಾದ ಇನ್ನೊಂಜಿ ರೂಪುರೇಷೆ ನಮ್ಮ ತುಳುವ ಬದುಕಿಗೆ ಒಗ್ಗಾದು ಆರು ಕೊನತ್ತದು ಕೊರ್ತೇವೆ ಐಟ್ ಅಕೇರಿಗಾರನ ಒಂಜಿ ಕೌಸಲ್ಯ ಬತ್ತದು ಪನ್ಪುನಂಚಿತ್ತಿನ ಕೌಸಲ್ಯ ಪಾತಿರನ ಒಂಜಿ ದೃಶ್ಯರು ಪನ್ಪೆರಾರು ಕೌಸಲ್ಯ ಪೂತೆಲಿಕೆ ಬಿರ್ಕೊಂದು ಅಂದ ಮಗ ರಾಮ ಮೇಲೋಳು ತಿಕ್ಕೆಲು ನಿಕ್ ಕೇಕೆಯೋಗು ಪೋದಿಟ್ಟನ ದಾನೆ ಲಂಕೆ ಕಿಷ್ಕಿಂದೆ ದಕ್ಕಲೆಗ್ ಗುರ್ತ ಇಂಚಾಂಡ್ ಮಗ ಓಡಿ ಮಾತಾಯಿ ಪೋಯ ಅಂದ್ ಕೇಂಡಿನೆಕ್ಕ ರಾಮೆ ನಿಕುಲಾನಿ ಚಿತ್ರಗೂಟುಡ್ದು ಪಿರಬತ್ತಿ ಲೆಕ್ಕನೆ ಎಂಕುಲ ಐಗೋಲಿ ಪಡ್ಪುದಡೆಗ್ ಪೋಯ ಅಂದ್ ಸುರು ಮಲ್ತದ್ ಸುಮಂತ್ರನ್ ದುಂಬುದೀದ್ ಗುರು ವಸಿಷ್ಠರ ಬನ್ನಗ ಬೊಕ್ಕದೇನು ಕೇನೊಡೊಂದು ಪಂಡದ್ ಇಡೀ ಕಥೆನ ಅಲ್ಪ ಹಿಡಿದು ಬೊಕ್ಕ ಭಯಪಂಡ ಅಯೋಧ್ಯದಕ್ಲಿಗ್ ಮತ್ತ ಆಯ್ನ ಗೊತ್ತೇ ಪೂಜಿ ಅಂಡ ರಾಮಾಯಣದ ಕಾವ್ಯಡು ಆ ವಿಷಯ ಗೊತ್ತಾಪುನು ಒಂದು ಪಂಡದು ಒಂಜಿ ಉಲ್ಲೇಖ ಉಂಟು ದಯಪಂಡ ಸೀತೆಯನ್ನು ನಾಡಿಯರೆ ಪೋನಾಗ ಒಂಜಿ ಕಪಿಕಲ್ನ ಪುಂಡು ಅಡೆಗ್ ಅಯೋಧ್ಯೆಗೆ ಪೋಪುಂಡು ಒಂದು ಉಂಡು ಅಲ್ಪ ಸೀತೆ ಎಂಚೆಂಚೆ ಹೆಜ್ಜೆನ್ನ ತಿರು ಮುಲೆಮಿನಿ ಉಲ್ಲೇರ ಅಂತ ತುಯ್ಯರೆ ಬತ್ತಿ ನೀನು ಅಂಡ ಮಂದಾರದ ಕರ್ತುಲ್ನ ಈ ಕತೆಟ್ ಪಿರಪೋದ ಅಯೋಧ್ಯೆ ರಾಮದೇವಿರು ಸೇರ್ನಾಗ ಅಲ್ಪ ಅಕ್ಲೆಗ್ ಗೊತ್ತು ಪೂಜಿ ಅಲ್ಪ ಪೂರ ಕಥೆನ ಒಕ್ಕ ಪಿರ ಪನ್ಪಿನಿ ಪಂಡದು ನಂಗೆ ತೋಜುಂಡು ಈ ಬಗೆಟ್ ಪೊರ್ಲುದ ಈ ಒಂಜಿ ಮಂದಾರ ರಾಮಾಯಣ ಅಂಚನೆ ವಾಲ್ಮೀಕಿ ರಾಮಾಯಣ ಒಂಜಿ ತುಳು ರಾಮಾಯಣ ಅಂದಾಂಡ ಒಂಜಿ ಸಂಸ್ಕೃತ ರಾಮಾಯಣ ಒಟ್ಟು ನಮ್ಮ ತುಳುವ ಬದುಕಿಗೆ ಮಂದಾರದ ಕರ್ತುಲು ಬಾರಿ ಎಲ್ಲ ಕೊಡುಗೆನು ಕೊರ್ತೇರು ಪನ್ಪು ನಾವು ಸ್ಪಷ್ಟ ಬಹುಶಃ ಇಡೀ ನಮ್ಮ ತುಲಿಪುನು ಮಲ್ಪೊಡು ನಾಂಡ ಎಂಕುಲೊಂದೇನು ಈ ಪ್ರಯತ್ನನು ತುಳು ಅಕಾಡೆಮಿ ತಂದಿಟ್ಲ ಮಲ್ತದ ಐನೊಂಜಿ ಒಂಜಿ ವಾರಡು ಉಲಿಯುರಿಯಾಗ ಒಂಜೊಂಜಿ ಯಜ್ಞೆಗ್ ಮೂಜಿ ಗಂಟೆ ಗುರ್ದು ಐನ್ ವಿವರ ಮಲ್ಪೆರೆ ಬಂಡಲ್ಲ ಮಾತೆರ್ಲ ಬಂತೀನಿ ಒಂಜಿ ಎಂಕ್ಲೆಗ್ ಸಮಯ ಯಾರು ಈಜಿ ಅಂಚಾನಾಗ ನಮ್ಮ ಈ 3/4 ಗಂಟೆಡ್ నేను ಪೂರ್ಣ ತುಲಿಪು ಮಲ್ಪೆರೆ ಸಾಧ್ಯ ಅಜ್ಜಿ ಒಂಜಿ ಮೇಲ್ ನೋಟುಡು ಒಂಜಿ ಪಕ್ಷಿ ನೋಟದ ಲೆಕ್ಕ ಎಂಕ್ ತಿರಿನ ಮಟ್ಟಿಗೆ ಅನ್ನ ತುಲಿಪುನು ಮಲ್ತೆ ಬಹುತೇಕ ನಿಂಜ ಅಧ್ಯಯನ ಮನ್ಪೆರೆ ಅಂತೆ ಸಮಯದ ಕೊರತೆ ಎತ್ತಿ ನೀಡಿದ ಎಂಕ್ ಸಾಧ್ಯಲಾಯಿಜಿ ಆಂಡ ಮಾತೆರ್ಲ ಕೆಬಿ ಕೊರ್ದು ಕೇಂಡರ್ ಈ ಒಂಜಿ ಎಡ್ಡೆ ಕೆಲಸ ಈ ತುಲಿಪು ನಿಕ್ಲೆಗ್ ಮನ ಮುಟ್ಟುದು ಪೂ ಪನ್ಪುನಂಚಿತ್ತನ ವಿಶ್ವಾಸುಡು ಎನ್ನ ಪಾತೆರಗು ಮುಗಿತನದ ಚಿಟ್ಟಿದೀಪೆ ಈ ಕಾರ್ಯಕ್ರಮದ ಸಂಘಟಕರಿಗೆ ಬೊಕ್ಕೊರ ಸೋಲೋಯ್ತಿನ ಸುಲ್ಮೆನ ಸಂದಾದ್ ಕಿಬಿಕೊರನ ಮಾತೆರೆಗಳ ಎನ್ನ ಮನಪೂರ್ವಕವಾಯಿನ ಸುಲ್ಮೆಲಿನ ಸಂದಾವೊಂದು ಎನ್ನ ಪಾತೆರಗು ಮುಗಿತನದ ಚುಟ್ಟಿದೀಪೆ ಸುಲ್ಮೆಲು. ರಾಮಾಯಣ ಮಹಾಕಾವ್ಯ ನಮ್ಮ ಊರದ ನಮ್ಮ ಸಂಸ್ಕೃತಿದ ಪೆರ್ಮೆ. ಬಾಲರಾಮನ ವಿಗ್ರಹ ಪ್ರತಿಷ್ಠಾಪನದ ಈ ಪೊರ್ತುಡು ಮಂದಾರ ರಾಮಾಯಣ ಬೊಕ್ಕ ವಾಲ್ಮೀಕಿ ರಾಮಾಯಣದ ತುಲಿಪುದ ಬಗ್ಗೆ ಬಾರಿ ಪೊರ್ಲುಡು ಸ್ವಾರಸ್ಯಕರವಾದ ಸಮಗ್ರವಾದ ஒரு ಒಡ್ಡಾರಡು ನಮಕ್ ತೆರಿಪಾದ ಕೊರ್ನ ನಮ್ಮ ಗೇನದ ಸಂಚಿನ ಮಲ್ಲ ಮಂತಿನಂಚಿನ ಶ್ರೀ ಸದಾಶಿವ ಆಳ್ವ ಮೇರೆಗೆ ಉಡಲ್ ದಿಂಜಿನ ಸೊಲ್ಮೇಲು ಸರ್ ಸೊಲ್ಮೇಲು ನನ್ನ ದುಮ್ಮಗ್ ಕಾರ್ಯಕ್ರಮನ ದುಂಬರ್ತದ ಇತ್ತೆ ಇನಿತ ಲೇಸದ ಮಲ್ಲ ಬಿನ್ನೆರಾಯನ ಶ್ರೀ ನರೇಶ್ ಮಲ್ಲಿಗೆ ಮಾಡು ಸಹ ಪ್ರಾಧ್ಯಾಪಕರು SDM ಕಾನೂನು ಕಾಲೇಜ್ ಸರ್. ಈ ಲೇಸದ ಬಗೆಟ್ ಈ ಒಂಜಿ ರಡ್ಡು ಪಾತೆರೊಡೊಂದು ಭಿನ್ನೈತ ಮತ್ತೊಂದುಲ್ಲೆ.
ಮಾಂತರಗಳ ಎನ್ನ ಒಡಲು ಜಿಂಜಿದ ಸೊಲ್ಮೆಲು ಎಂಕಿ ಕಾರ್ಯಕ್ರಮಕ್ಕೆ ಲೆಪ್ಪನಾಗ ಏನು ಒಂದು ಪಾತ್ರೆ ಬಂತಿದ್ದೆ. ಏನು ಮೂಲತಃ ಕಾಸರಗೋಡು ಜಿಲ್ಲೆಯ ಹೊಸದುರ್ಗ ತಾಲೂಕದ ಎಂಕೆ ತುಳು ಆತು ಬರ್ಪುಜ್ಜಿ ಅಂತ ಪಂಡೆ ಅಪಗಾರ ಬಂಡರೆ ಮಲ್ಲ ಇಚ್ಚಿ ಬತ್ತನಾತು ತುಳು ಪಡ್ಲೆ ಜನ ಕನ್ನಡಡು ಪಾತರ್ಲೆ ಅಂತ ಪಂತಿದ್ದಾರೆ. ಅಂಚ ಎನ್ನ ಮಾತೃಭಾಷೆ ಕನ್ನಡ ಅಂಡ ತುಳು ಅಭಿಮಾನಿ ತುಳು ಕಲ್ತು ನಾವು ಕುಡ್ಲಾಗ ಬತ್ತಿನ ಪಕ್ಕ ಅಂಚ ಏನ ಕನ್ನಡ ಎರಡು ಪಾತ್ರವೇ ಮಾಂತರ್ಲ ಇಕ್ಕಂಜು ಅವಕಾಶ ಕೊರಡು ಒಂದು ನಿಖಲಡ ಕೇಳೊಂದೊಳ್ಳೆ ಸಹೃದಯ ಬಂಧುಗಳೇ, ಬಹಳ ತುಲನಾತ್ಮಕವಾಗಿ ಈ ಕಾರ್ಯಕ್ರಮದಲ್ಲಿ ಸದಾಶಿವ ಆಳ್ವ ತಲಪಾಡಿಯವರು ಮಂದಾರ ರಾಮಾಯಣ ಮತ್ತು ವಾಲ್ಮೀಕಿ ರಾಮಾಯಣ ಇದರ ಒಂದು ತುಲನೆಯನ್ನ ಮಾಡಿ ಮನಮುಟ್ಟುವಂತೆ ನಮಗೆಲ್ಲರಿಗೂ ತಿಳಿಸಿಕೊಟ್ಟಿದ್ದಾರೆ. ಬಹುಶಃ ಮಂದಾರ ರಾಮಾಯಣವನ್ನು ನಾವು ಗಮನಿಸಿದಾಗ ನಮಗೆ ಅನಿಸುವಂಥದ್ದು ಈ ತುಳು ಸಂಸ್ಕೃತಿ, ಈ ತುಳುನಾಡು ಎಷ್ಟು ಸುಸಂಸ್ಕೃತವಾಗಿತ್ತು ಹಾಗೂ ಸಮೃದ್ಧವಾಗಿತ್ತು ಎಂಬುದನ್ನು ನಾವು ಅರ್ಥ ಮಾಡಿಕೊಳ್ಬೇಕಾಗ್ತದೆ. ಅವರು ಈ ತುಳು ಸಂಸ್ಕೃತಿಯ ಬಗ್ಗೆ, ಅದೇ ರೀತಿಯಲ್ಲಿ ಈ ರಾಮಾಯಣ ಎಂಬುದು ಈ ತುಳುನಾಡಿನಲ್ಲಿ ನಡೆದರೆ ಹೇಗೆ ಇರಬಹುದು, ಹೇಗೆ ಇರ್ತಿತ್ತು ಎಂಬುದರ ಬಗ್ಗೆ ಒಂದು ಕಾಲ್ಪನಿಕವಾದಂತಹ ಒಂದು ಚಿಂತನೆಯೊಂದಿಗೆ ಅದನ್ನು ನಮ್ಮ ಮುಂದಿರಿಸಿದ್ದಾರೆ. ಮೂಲ ಕಥೆ ರಾಮಾಯಣದ ಮೂಲ ಕಥೆಯನ್ನೇ ಆಧಾರವಾಗಿಟ್ಟುಕೊಂಡು ಅದನ್ನ ನಮ್ಮ ಸಮೀಪಕ್ಕೆ ತಂದಿದ್ದಾರೆ ಅವರು. ಬಹುಶಃ ಅವರ ಈ ಅಗಾಧವಾದಂಥ ಶಕ್ತಿಯನ್ನ ನಾವು ಮೆಚ್ಚಲೇಬೇಕು, ಅವರ ಆ ಜ್ಞಾನ ಭಂಡಾರವನ್ನು ನಾವು ಮೆಚ್ಚಲೇಬೇಕಾಗ್ತದೆ. ಬಹುಶಃ ಇದನ್ನು ನಾವು ಗಮನಿಸಿದಾಗ ನಮಗೆ ಅನಿಸುವಂಥದ್ದು, ಈ ತುಳು ನಾಡಿನಲ್ಲಿ ನಡೆಯುವಂಥ ಏನು ಪ್ರಕ್ರಿಯೆಗಳಿದೆ, ಅದು ಕೃಷಿ ಪ್ರಧಾನವಾಗಿರುವಂಥ ಆಚರಣೆ ಆಗಿರಬಹುದು, ಅದೇ ರೀತಿಯಲ್ಲಿ ನಮ್ಮ ಸಾಂಸ್ಕೃತಿಕವಾಗಿರುವ ನಡೆಯುವಂತಹ ಒಂದು ಚಿಂತನೆ ಆಗಿರ್ಬೋದು, ಇದೆಲ್ಲವನ್ನ ಅವರು ಸಮಗ್ರವಾಗಿ ಅಧ್ಯಯನ ಮಾಡಿಕೊಂಡು ಈ ತುಳುವರಿಗೆ ನಮಗೆ ಅದನ್ನು ನೀಡಿದ್ದಾರೆ. ಈ ರಾಮಾಯಣ ಹಲವು ಭಾಷೆಗಳಲ್ಲಿ ಹಲವು ರೀತಿಯಲ್ಲಿ ಕವಿ ಕಲ್ಪನೆ ಅಂತ ಅದು ನಡ್ಕೊಂಡು ಬಂದಿದೆ. ಮೂಲವಾಗಿರುವಂಥದ್ದು ವಾಲ್ಮೀಕಿ ರಾಮಾಯಣ ಆಗಿದ್ರು ಕೂಡ ಕವಿಗಳಿಗೆ ಆದಂತ ಒಂದು ಸ್ವಾತಂತ್ರ್ಯ ಇದೆ. ಆ ಸ್ವಾತಂತ್ರ್ಯವನ್ನು ಅವರು ಸರಿಯಾಗಿ ಬಳಸಿಕೊಂಡಿದ್ದಾರೆ, ಅದನ್ನ ನಮ್ಮ ಸಮೀಪಕ್ಕೆ ತಂದಿದ್ದಾರೆ. ನಾವೆಲ್ಲರೂ ಅದನ್ನ ಅರ್ಥ ಮಾಡಿಕೊಳ್ಳುವಂತ ರೀತಿಯಲ್ಲಿ ಅದನ್ನ ನಮಗೆ ಒದಗಿಸಿಕೊಟ್ಟಿದ್ದಾರೆ. ಬಹುಶಃ ನಿಮಗೆ ನನಗೆ ಅನಿಸಿರುವಂಥದ್ದು ಅಲ್ಲಿ ಅವರು ಹಲವಾರು ರೀತಿಯ ತುಳುವರ ಹೆಸರನ್ನು ಕೂಡ ಅಲ್ಲಿ ಉಲ್ಲೇಖಿಸಿದ್ದಾರೆ. ಜೊತೆಯಲ್ಲಿ ಹೊಸ ಹೊಸ ತುಳು ಶಬ್ದಗಳನ್ನ ಅವರು ಪ್ರಯೋಗ ಮಾಡಿದ್ದಾರೆ. ಇದೆಲ್ಲ ಒಬ್ಬ ಅಸಾಮಾನ್ಯವಾದಂಥ ಜ್ಞಾನ ಹೊಂದಿದಂಥ ಒಬ್ಬರಿಗೆ ಮಾತ್ರ ಇದು ಸಾಧ್ಯ ಆಗಿರುವಂಥದ್ದು. ಅದನ್ನ ಬಂದಾರ ಕೇಶವ ಭಟ್ರವರು ಒಳ್ಳೆ ರೀತಿಯಲ್ಲಿ ಬಳಸಿಕೊಂಡು ನಮಗೆಲ್ಲರಿಗೂ ಕೂಡ ಮಹದ ಉಪಕಾರವನ್ನು ಮಾಡಿದ್ದಾರೆ. ಅವರ ಈ ಆಳವಾದಂಥ ಅಧ್ಯಯನಶೀಲತೆ, ಅವರ ಆ ಒಂದು ಜ್ಞಾನಕ್ಕೆ ಹಿಡಿದಂತ ಒಂದು ಕೈಗನ್ನಡಿ ಅಂತ ಅನಿಸ್ತಾ ಇದೆ. ಈ ರಾಮಾಯಣವನ್ನ ಈಗಷ್ಟೇ ಅವರು ಹೇಳುವಾಗ ಅದು ಇಲ್ಲೇ ನಡೆದದ್ದು ಎಂಬಂತ ಒಂದು ರೀತಿಯಲ್ಲಿ ನಮಗೆ ಭಾಸವಾಗ್ತಾ ಇದೆ. ಆ ರೀತಿಯಲ್ಲಿ ಅದನ್ನ ಉತ್ತಮವಾದಂತಹ ಒಂದು ಕಾವ್ಯವಾಗಿ ಮೂಡಿ ಬರುವಲ್ಲಿ ಅವರು ಶ್ರಮಿಸಿದ್ದಾರೆ. ಬಹುಶಃ ನಾವು ಮಹಾಭಾರತ ಕಥೆಯನ್ನು ಹೇಳಿದ್ರೆ ನಾವು ನಂತರ ಈ ಕುಮಾರವ್ಯಾಸನಾಗಿ ಸರಿ ಸಮಾನವಾದಂತಹ ಒಂದು ರೀತಿಯಲ್ಲಿ ಅವರು ಈ ಕಾರ್ಯವನ್ನು ಮಾಡಿದ್ದಾರೆ ಅಂತ ಹೇಳಿದ್ರೆ ತಪ್ಪಾಗ್ಲಿಕ್ಕಿಲ್ಲ. ಈಗ ಅಷ್ಟೇ ನಮಗೆ ಗೊತ್ತಿರುವಂಥದ್ದು, ನಮ್ಮ ಸಂಸ್ಕೃತಿ ಏನಿದ್ರು ಕೂಡ ಇತ್ತೀಚಿನ ದಿನಗಳಲ್ಲಿ ಅದು ಒಂದು ರೀತಿಯಲ್ಲಿ ಡೈಲ್ಯೂಟ್ ಆಗ್ತಾ ಹೋಗ್ತಾ ಇರುವಂಥದ್ದು. ಆಚರಣೆಗಳಲ್ಲಿ ಒಂದು ರೀತಿಯ ಹೊಸತನವನ್ನು ನಾವು ಕಂಡುಕೊಳ್ತಾ ಇರುವಂಥದ್ದು. ಮೂಲ ಆಚರಣೆಗಳನ್ನ ಅದನ್ನ ಬದಿಗಿರಿಸಿಕೊಂಡು ಹೊಸ ಹೊಸ ವಿಷಯ, ಈಗ ನಾವು ಕೆಲವೊಮ್ಮೆ ನಾವು ನೋಡ್ತಿರ್ಬೋದು ಸಾಮಾನ್ಯವಾಗಿ ಮದುವೆ ಇತ್ಯಾದಿ ಸಂದರ್ಭಗಳಲ್ಲಿ ಮದುವೆಯ ಆ ಒಂದು ಸಂಪ್ರದಾಯ ಏನಿದೆಯೋ ಆ ಚೌಕಟ್ಟನ್ನು ಮೀರಿಕೊಂಡು ಅದಕ್ಕೆ ಪೂರಕವಾಗಿ ಅಥವಾ ಭಿನ್ನವಾದಂಥ ರೀತಿಯಲ್ಲಿ ಈಗಿನ ನಮ್ಮ ನಡವಳಿಕೆಗಳು ಅಥವಾ ಈಗಿನ ನಮ್ಮ ಈ ಒಂದು ಯಾವ ರೀತಿಯ ಒಂದು ಪ್ರಭಾವಗಳು ನಡೀತಾ ಇದೆಯೋ ಅಥವಾ ಒಂದು ಇನ್ಫ್ಲುಯೆನ್ಸ್ ಯಾವ ರೀತಿ ಆಗ್ತಾ ಇದೆಯೋ ಸಮಾಜದಲ್ಲಿ ಅದನ್ನ ಅಲ್ಲಿ ಅಳವಡಿಸಿಕೊಳ್ಳುವಂತ ಕ್ರಿಯೆ ಇಲ್ಲಿ ನಮ್ಮಲ್ಲಿ ಆಗ್ತಾ ಇದೆ. ಇದರಿಂದ ಏನಾಗ್ತಂತಂದ್ರೆ ನಮ್ಮ ಮುಂದಿನ ತಲೆಮಾರಿಗೆ ಇದೇ ಸತ್ಯ ಅಂತ ಅನಿಸುವಂಥದ್ದು, ಈಗ ನಡೆಯುವಂಥದ್ದೇ ಅದು ಸಂಪ್ರದಾಯ ಅಂತ ಅನಿಸುವಂಥದ್ದು. ಆ ರೀತಿ ಆಗಬಾರದು.
ಆ ರೀತಿ ಆಗಬಾರದು ಎಂಬಂತ ಒಂದು ದೃಷ್ಟಿಯಿಂದ ಇಂತಹ ಒಂದು ಸಮೃದ್ಧವಾದಂತಹ ಒಂದು ಕಾವ್ಯವನ್ನ ನಮಗೆ ಕೊಟ್ಟಿದ್ದಾರೆ. ಇದನ್ನ ನಾವು ನಮ್ಮ ಮುಂದಿನ ತಲೆಮಾರಿಗೂ ಕೂಡ ಪರಿಚಯಿಸಬೇಕು. ಅವರು ಕೂಡ ಇದನ್ನ ಓದಿ ತಮ್ಮ ಜೀವನದಲ್ಲಿ ಅಳವಡಿಸಿಕೊಳ್ಳುವಂತ ಆಗಬೇಕು ಎಂಬಂತ ಒಂದು ಆಶಯವನ್ನು ವ್ಯಕ್ತಪಡಿಸುತ್ತಾ, ಇಂತಹ ಒಂದು ಸುಸಂದರ್ಭದಲ್ಲಿ ಈ ಒಂದು ಕಾರ್ಯಕ್ರಮದ ಮಲ್ಲ ಬಿನ್ನೇರು ಎಂಬಂತ ಒಂದು ನೆಲೆಯಲ್ಲಿ ನನಗೆ ಒಂದು ಸ್ಥಾನವನ್ನು ಕೊಟ್ಟಿದ್ದೀರಿ. ಈ ಸಂಘಟಕರಿಗೆ ಎಲ್ಲರಿಗೂ ಕೂಡ ನಾನು ನನ್ನ ತುಂಬ ಹೃದಯದ ಕೃತಜ್ಞತೆಯನ್ನ ಸಲ್ಲಿಸ್ತಾ ಅವಕಾಶಕ್ಕಾಗಿ ಧನ್ಯವಾದಗಳು. ನಮಸ್ಕಾರ. ಇನಿತ್ತ ಗೇನದ ಪೊಲಬುದ ವಿಷಯದ ಬಗ್ಗೆ ನನಲ ಒಂಜಾತು ವಿಷಯನ ನಂಕ್ ತೆರಿಪಾದು ಕೊರ್ನಂಚಿನ ಶ್ರೀ ನರೇಶ್ ಮಲ್ಲಿಗೆ ಮಾಡು ಮಲ್ಲ ಬಿನ್ನೇರು ಮೆರೆಗ್ ಉಡಲ್ ದಿಂಜಿನ ಸೊಲ್ಮೇಲು ಸರ್. ಥ್ಯಾಂಕ್ ಯು. ದುಂಬಗ್ ಮಾನಾದಿಗದ ಬಿನ್ನೇರಾಯನ ಶ್ರೀಮತಿ ಶಿಲ್ಪಾಡಿ ಪ್ರಾಧ್ಯಾಪಕರು, ರಾಜ್ಯಶಾಸ್ತ್ರ ವಿಭಾಗ, ಸರಕಾರಿ ಪದವಿ ಪೂರ್ವ ಕಾಲೇಜ್ ನಡ ಮೇರ್ ಈ ಲೇಸದ ಬಗ್ಗೆ ರೆಡ್ ಪಾತೆರ ಪನೋಡೊಂದು ಕೇನೊಂದುಲ್ಲೆ ಮೇಡಮ್. ನಮ್ಮ ಇನ್ನಿತ್ತ ಕಾರ್ಯಕ್ರಮನು ಪೊರ್ಲುಡು ನಡಪಾದ ಕೊರ್ರಾಗ ಸೇರಿದಂಚಿನ ಮಾತ ಬಿನ್ನೆರೆಗ್ಲ ಉಡಲು ದಿಂಜಿ ಸೊಲ್ಮೇಲು ತುಳು ಭಾಷೆದ ಸಂಸ್ಕೃತಿ ಆಚಾರ ವಿಚಾರಲೆಯನ್ನು ಪ್ರಚಾರ ಮನ್ಪುನ ಉದ್ದೇಶಗಾದ ಕೊರೋನಾ ಕಾಲಘಟ್ಟಡು ಶುರು ಮಲ್ತನ ಈ ವೆಬಿನಾರ್ ಇನಿಕ್ 154ನೇ ಸರಣಿಲೆನು ಪೂರೈಸಾಂಡ್. ಪ್ರತಿ ಲೇಸು ಲೆಡ್ಲ ತುಳು ಭಾಷೆ ಸಂಸ್ಕೃತಿಗ್ ಸಂಬಂಧಪಟ್ಟಂಚಿನ ಉಪಯುಕ್ತ ಮಾಹಿತಿಲು ದಾಖಲಾತಂಡು. ಒಟ್ಟುಡು ಈ ವೆಬಿನಾರ್ ಪನ್ಪುನವೇ ಎನ್ನ ಪ್ರಕಾರ ಒಂಜಿ ತುಳುತ ಮಾಹಿತಿಲೆನ ಒಂಜಿ ಕಣಜ. ತುಳು ಭಾಷೆದ ಲೇಖಕರು ವಿದ್ವಾಂಸರಾಯಿನ ಶ್ರೀಯುತ ಮಂದಾರ ಕೇಶವ ಭಟ್ರು ತುಳು ಸಾಹಿತ್ಯ ಕ್ಷೇತ್ರಗ್ ಕೊರ್ನ ಕೊಡುಗೆ ಅಪಾರ. ಆರೆನ ಮಂದಾರ ರಾಮಾಯಣ ಕಾವ್ಯ ತುಳುನಾಡದ ಅಸ್ಮಿತೆನ ಪ್ರಚಾರ ಮನ್ಪುನಂಚಿನ ಒಂಜಿ ಮೇರು ಕೃತಿ. ಕನ್ನಡ ಲಿಪಿನ ಬಳಸಾದ್ ತುಳುಟು ಬತ್ತಿನ ಶುರೂತ ಕೃತಿ. ತುಳುನಾಡದ ಗಾಳಿ ನೀರು ಬೊಲ್ಪುಡು ತುಳುನಾಡದ ಸಂಸ್ಕೃತಿನ ಚಿತ್ರಿಸಾಪುನವೇ ಆರೆನ ಮೂಲ ಉದ್ದೇಶ. ಶ್ರೀಯುತರು ತುಳು ವಾಲ್ಮೀಕಿ ಪಂಡದೆ ಪುದರ್ ಪೋಯ್ನಾರ್. ವಾಲ್ಮೀಕಿ ರಾಮಾಯಣನೇ ಮೂಲವಾದದೆ ತೊಂದು ರಾಮಾಯಣದ ಘಟನೆಲು ತುಳುನಾಡದ ಭೂಮಿಡೆ ನಡತಿ ಲೆಕ್ಕ ಚಿತ್ರಿಸಾದೇರು. ಐತೆ ನಮ್ಮ ಭೂತಾರಾಧನೆ ಕಂಬಳದಂಚಿನ ಆಚರಣೆನ ಬಗ್ಗೆಲ್ಲ ವಿವರ ಉಂಡು. ಆರೆನ ಮಾತೃಭಾಷೆ ಬೇತೆ ಆದಿತ್ತುಂಡಲ ತುಳು ಭಾಷೆದ ತಿರುಳು ಪೊರ್ಲುನು ಬಾರಿ ಪೊರ್ಲುಡೆ ಕಟ್ಟದು ಕೊರ್ನಾರ್. ನಮ್ಮ ಪಾತೆರುಣ ಭಾಷೆದ ಲಯ ಕಾವ್ಯ ಭಾಷೆ ಆಯರೆ ಸಾಧ್ಯ ಉಂಡು ಪನ್ಪುನೇನು ಸಾಧಿಸಾದ ತೋಜಾಯಿನರು ಶ್ರೀಯುತ ಮಂದಾರ ಕೇಶವ ಭಟ್ಟರು. ತುಳು ಕಾವ್ಯ ಕ್ಷೇತ್ರಗ ಆರು ಕೊರ್ನ ಕೊಡುಗೆಗಾದ ಆರೆನು ನನ್ನೋರ ಸ್ಮರಿಸಾ ಒಂದು ಪಾತೆರ ಅವಕಾಶ ಕೊರ್ನ ಮಾತೆರೆಗ್ಲ ಸೊಲ್ಮೆ ಸಂದ ಒಂದು ಎನ್ನ ಪಾತೆರ ಮುಗಿಪಾವೆ ಸೊಲ್ಮೇಲು. ಇನಿತ ಗೇನದ ಪೊಲಪುದ ಬಗ್ಗೆ ಒಂಜಾತ್ ಎಡ್ಡೆ ಪಾತೆರ ಪಂಡಿನ ಶ್ರೀಮತಿ ಶಿಲ್ಪಾಡಿ ಇರೆಗ್ ಉಡಲ್ ದಿಂಜಿನ ಸೊಲ್ಮೇಲು ಮೇಡಮ್. ಇತ್ತೆ ಲೇಸಿದ ಅಖೇರಿದ ಘಟ್ಟ ಇನಿತ ಲೇಸಿದ ಗುರುಕಾರ್ ಮೇರಾಯ್ನ ಶ್ರೀ ರಘುರಾಜ್ ಸಿಂಡಿಕೇಟ್ ಸದಸ್ಯರು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಮೇರ್ ಗುರ್ಕಾರ್ಮೆದ ಪಾತೆರನು ಪನೋಡೊಂದು ಕೇನೊಂದುಲ್ಲೆ ಸರ್. ಮಾತೆರೆಗ್ಲ ಸೊಲ್ಮೆಲು ಪರಶುರಾಮ ಸೃಷ್ಟಿದ ಈ ತುಳುವನಾಡದ ಪುಣ್ಯದ ಮನ್ನಡು ನಾಗನಡೆ ಸರ್ಪಮಂಡೆ ಬಲಿಪಬಾಯಿ ಪಂಚವರ್ಣದ ಪುಂಚದ ಈ ಪವಿತ್ರವಾಯಿನ ತುಳುವನಾಡದ ಮನ್ನಡು ವಿಶೇಷವಾದ ತುಳುತ ಒಂಜಿ ಭಾರಿ ಮಲ್ಲದ ಅಧ್ಯಯನ ಆವುಡು ಐತ ಬಂದು ವಿಚಾರಮಂತನ ಆವುಡು ಪಂಪನಜಿತ ನಿಲೆಟ್ ಬೇತೆ ಬೇತೆ ಸಂಘ ಸಂಸ್ಥೆಲು ತುಳುತ ಅಭಿರುಚಿಯನ್ನು ಪತ್ತೊಂದು ಒಂಜಾತ್ ತುಳುತ ಬಗ್ಗೆ ಜ್ಞಾನನು ಪಡೆಯೋಡು ಪಂಪಂಚಿತ್ತಿನ ಉದ್ದೇಶಡು ಮಲ್ಪನಂಚಿತ್ತಿನ ಈ ಕಾರ್ಯಕ್ರಮ ವಿಶೇಷವಾದ ಏನನ್ನು ಗುರ್ಕಾರ್ಮ ವಹಿಸೋಡು ಪಂಡದು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಮಾಧವ ಸರ್ ಅಂಚನೆ ಮಾತಾ ಬಿನ್ನೇರು ಕೇನೊನ್ನ ಪುರ್ತುಡು ಪ್ರೀತಿಡು ಈ ಒಂಜಿ ಕಾರ್ಯಕ್ರಮ ಬೈದೆ. ವಿಶೇಷವಾದ ಈ ಒಂಜಿ ಕಾರ್ಯಕ್ರಮ ಏನನ್ನು ಆಹ್ವಾನ ಮಂತಿನಂಚಿತ್ತಿನ ಮಾತ ಸಂಘಟನೆಗಳ ಸುರುಕಾರದು ಸೊಲ್ಮೇನ ಸಂದಾಯಿತ ಮಲ್ತೊಂದು ಬಾರಿ ವಿಶೇಷವಾಯಿನ ಒಂಜಿ ವಿಷಯದೊಟ್ಟುಗು ಇನಿ ಸದಾಶಿವ ಆಳ್ವ ಸರ್ ಅಂಚನೆ ಮಾತ ಬಿನ್ನೇರ್ಲ ಬೇತೆ ಬೇತೆ ಒಂಜಿ ಮಾಹಿತಿನ ಕೊರಿಯರ್ ವಿಶೇಷವಾದ ಈ ಒಂಜಿ ಕಾರ್ಯಕ್ರಮ ನನಾತು ದುಂಬಗ್ ನನಾತು ಯಶಸ್ಸು ಬರಡು ಪಂದು ಹಾರೈಕೆ ಮಲ್ತೊಂದು ಮಾತೆರೆಗ್ಲ ಸೊಲ್ಮೇನ ಸಂದಾಯಿತ ಮಲ್ತೊಂದುಲ್ಲೆ ಸೊಲ್ಮೇಲು. ಈ ಗೇನದ ಪೊಲಪದ ಬಗ್ಗೆ ಎಡ್ಡೆಪ್ಪು ಬೈಕ್ ನಂಚಿನ ಶ್ರೀ ರಘುರಾಜ್ ಸಿಂಡಿಕೇಟ್ ಸದಸ್ಯರು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಇರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೇಲು ಸರ್. ಇತ್ತೆ ಲೇಸಿದ ಮುಗಿತಲದ ಪೊರ್ತು ಮಂಗಳೂರು ವಿಶ್ವವಿದ್ಯಾನಿಲಯ
ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಮಾತ ಸಂಸ್ಥೆಲನ ಒಟ್ಟು ಸೇರಿಗೆಡು ಗೇನದ ಪೊಲಬು ಪರಪು ಎಗ್ಗೆ 154ನೇ ಎಗ್ಗೆ ಇನಿ ಬಾರಿ ಪೊರ್ಲುಡೆ ನಡತಂಡು. ಈ ಪೊಲಬುದ ಗೇನದ ಪೊಲಬು ಕೊರ್ನಂಚಿನ ಶ್ರೀ ಸದಾಶಿವ ಆಳ್ವ ತಲಪಾಡಿ ಮೆರೆಗ್ ಎಂಕ್ಲ ಮಾತೇರ್ನ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೆಲ ಸರ್. ಅಂಚನೆ ಮಲ್ಲ ಬಿರ್ನೆರಾಯ್ನ ಶ್ರೀ ನರೇಶ್ ಮಲ್ಲಿಗೆ ಮಾಡು ಸಹ ಪ್ರಾಧ್ಯಾಪಕರು SDM ಕಾನೂನು ಕಾಲೇಜು ಕುಡ್ಲ. ಅಂಚನೆ ರಡ್ಡು ಪಾತೇರ ಈ ಲೇಸ್ದ ಬಗ್ಗೆ ರಡ್ಡು ಪಾತೇರ್ನ ಇರೇಗ್ಲ ಸರ್ ಈ ಎಂಕ್ಲ ಮಾತೇರ್ನ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೆಲು ಸರ್. ಸೊಲ್ಮೇಲು ಅಂಚನೆ ಇನಿ ಲೇಸಿದ ಗುರುಕಾರ್ಮೇನ ವಯಸ್ಸಿನಂಚಿನ ಶ್ರೀ ರಘುರಾಮ್ ಸಿಂಡಿಕೇಟ್ ಸದಸ್ಯರು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಇರೇಗ್ಲ ಎಂಕ್ಲ ಮಾತೇರ್ನ ಪರವಾದಲ ಉಡಲ್ ದಿಂಜಿನ ಸೊಲ್ಮೆಲು ಸರ್. ಅವೇ ರೀತಿ ಮಾನಾದಿಗೆದ ಬಿನ್ನೆರಾಯಿನಂಚಿನ ಶ್ರೀಮತಿ ಶಿಲ್ಪಾಡಿ ಪ್ರಾಧ್ಯಾಪಕರು ರಾಜ್ಯಶಾಸ್ತ್ರ ವಿಭಾಗ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜು ನಡ ಮೇಡಮ್ ಇರೇಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲು ಮೇಡಮ್. ಅವೇ ರೀತಿ ಈ ವೆಬಿನಾರ್ಗ್ ಸೇರಿದ ನಂಚಿನ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜದ ಡಾಕ್ಟರ್ ಲಕ್ಷ್ಮೀದೇವಿ, ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ಬೊಕ್ಕ ತುಳು ಸ್ನಾತಕೋತ್ತರ ವಿಭಾಗದ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ್ ಎಂಕೆ, ಅಂಚನೆ ಈ ಕಾರ್ಯಕ್ರಮದ ಸಂಯೋಜಕರಾಯಿನ ಶ್ರೀಮತಿ ವೇದಸ್ಮಿತಾ ಬೊಕ್ಕ ಪ್ರಸಾದ್ ಅಂಚನ್ ಮುಕ್ಲೆಗ್ ಮಾತೆರೆಗ್ಲ ಅರ್ತಿಪಿರ್ತಿಡು ಉಡಲ್ ದಿಂಜಿನ ಸೊಲ್ಮೆಲು ಸಂದಾಯತ ಮಲ್ತೊಂದುಲ್ಲೆ. ಅವೇ ರೀತಿಡ್ ಈ ಪ್ಲೇಸ್ಡ್ ಪಾಲು ಪಡೆಯಂದಿತ್ತನ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಮಾತ ಉಪನ್ಯಾಸಕರೆಗ್ಲ ವಿದ್ಯಾರ್ಥಿ ಬಂಧುಲೆಗ್ಲ ಪೆರಿಯ ವಿದ್ಯಾರ್ಥಿಗಳೆಗ್ಲ ಅಂಚನೆ ಈ ತುಳುತ ಕಾರ್ಯಕ್ರಮಗ್ ಪ್ರೀತಿಡ್ ಪಾಲು ಪಡೆಯದಂಚಿನ ಮಾತ ಬಂಧುಲೆಗ್ಲ ಕುಡವರ ಉಡಲ್ ದಿಂಜಿನ ಸೊಲ್ಮೆನು ಸಂದಾಯಿತ ಮಲ್ತೊಂದುಲ್ಲೆ. ಬರ್ಪಿ ಶನಿವಾರ ಕುಡೊಂಜಿ ಗೇನದ ಪೊಲಬುದೊಟ್ಟಿಗೆ ನಮ್ಮ ಮಾತ ಸೇರೋನ್ಗ ಪಂಡದು ಈ ಕಾರ್ಯಕ್ರಮಗ ಮುಗಿತಲದ ಚುಕ್ಕಿನ ದೀವೊಂದುಲ್ಲೆ ಉಡಲ್ ದಿಂಜಿನ ಸೊಲ್ಮೆಲು ಬೊಕಾರ ಮಾತೆರೆಗ್ಲ ಸೊಲ್ಮೆಲು. ನಮ್ಮ ಈ ವೆಬಿನಾರ್ಡ್ ಮಸ್ತ್ ಪೊರ್ಲುಡೆ ನಿರೂಪಣೆ ಮಲ್ತಿನ ಸೀತಾ ಹಿರೇಗ್ಲ ಸೊಲ್ಮೆಲು. ಧನ್ಯವಾದಗಳು ಮೇಡಮ್.